Nityananda Shri Advaita Gadadhara Srivasadi Gaura Bhaktavinda. Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Hare Krishna, Krishna Krishna, Hare Hare, Hare Rama, Rama Hare Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Radha Govinda, Radhe, Jaya Gauranitai, Jaya Gauranitai, Jaya Gauranitai, Jaya Jaya Prabhupada, Jaya Jaya Prabhupada, Jaya Jaya Gurudev, Jaya Jaya Gurudev, Nitai Gaura Hari Bol, Nitai Gaura Hari Bol, Nitai Gaura Hari Bol, Nitai Gaura Hari Bol. Hare Krishna Mataregla, Hare Krishna. Hare Krishna Mataji. Yenun Mataji. Okay, Hare Krishna, thank you. Okay, so ನಮ್ಮ ಫಸ್ಟ್ ಚಾಪ್ಟರ್ ಏನು ಸ್ಟಾರ್ಟ್ ಮಾಡ್ಕೋದ ಕೊಡದ ಕ್ಲಾಸ್ ನಮ್ಮ ಇಂಟ್ರೊಡಕ್ಷನ್ ಮಾಡಿತ್ತ ಅರ್ಜುನ ವಿಷಾದ ಯೋಗ ಇನ್ ಫಸ್ಟ್ ಅಧ್ಯಾಯ ನಮ್ಮ ಸ್ಟಾರ್ಟಿಂಗ್ ಅರ್ಜುನನ ದುಃಖದ ಯೋಗ. ಓಕೆ, ಇನ್ ಕನ್ನಡ PPTs ಯೂಸ್ ಮಾಡ್ತಾ ಗಾಯಪಂಡ ನಿಕ್ಲಿಗ್ ಈಸಿ ಆತ ಹಾಕೊಂಡು ಕನ್ನಡ ವರ್ಡ್ಸ್ ಮಾಡ್ತಾ ಅದಕ್ಕೋಸ್ಕರ ಕನ್ನಡ PPTs ಯೂಸ್ ಮಾಡ್ತಾ. ಓಕೆ, ಸೊ ಲಾಸ್ಟ್ ಕ್ಲಾಸ್ ನಮ್ಮ ಜೊತೆ ಒಂದು ರೈಟ್ ಪ್ರಭುಪಾದ ಇಂಟ್ರೊಡಕ್ಷನ್ ಕೊಡ್ದಿದ್ದೆ ಭಗವದ್ಗೀತಾದ ಈಗ ಇಂಪಾರ್ಟೆಂಟ್ ಅವ್ ಮತ್ತೊಂದು ಕೊಡಿದ ಚಾಪ್ಟರ್ ನಮ್ಮ ಸುಮಿತಾ ನಮ್ಮ ಸ್ಟಾರ್ಟ್ ಮಾಡ್ಕೋಗ. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಾಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ.
नमो विष्णुपादाय कृष्णपृष्ठाय भूतले श्रीमते भक्तिवेदान्त स्वामिनिते नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्य देशतारिणे। जय श्री कृष्ण चैतन्य प्रभु नित्यानंद श्री अद्वैत गदाधरा श्रीवासुदि गौर भक्तवृंद श्री चैतन्य मनोभीष्टं स्थापितं येन भूतले स्वयं रूपा कदा मह्यं ददाति स्वपदान्तिकम्। हरे कृष्णा कृष्ण कृष्णा हरे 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 राम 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 हरे हरे। हरे कृष्ण मातरे। ಸೊ ಅರ್ಜುನ ವಿಷಾದ ಯೋಗ, ಅರ್ಜುನನ ದುಃಖದ ಯೋಗ. ಸೊ ನಮಕ್ ಮಾತ್ರ ಗೊತ್ತುಂಡು ಮಹಾಭಾರತ ಆಪುನದುಂಡು, ಯುದ್ಧ ಆಪುನದುಂಡು, ಕುರುಕ್ಷೇತ್ರ ಮಾತೆರ್ಲ ಒಟ್ಟು ಆದಿತ್ತೇರು ಪಂಡ ಬೈದಿತ್ತೇರು. ಸೊ ಆ ಟೈಮ್ ನಮಕ್ ಮಾತರೆಗ್ಲ ಗೊತ್ತುಂಡು ಅರ್ಜುನ ಯುದ್ಧ ಮಲ್ಪುಜೇರು ಅಂದ್ ಸ್ಟಾರ್ಟಿಂಗ್ ಅಂತೇರು. ರೈಟ್, ಮಾತರೆಗ್ಲ ಯುದ್ಧದ ಬಗ್ಗೆ ಗೊತ್ತುಂಡು. ಸೊ ಆ ದಾಯೆಗ್ ಯುದ್ಧ ಮಲ್ಪುಜಿ ಬೊಕ್ಕ ಆರ್ನ ಒಂಜಿ ಚರಿತ್ರೆ ಎಂಚ ಇತ್ತಂಡೆ, ಈ ಸೌಮ್ಯವಾದಿನ ಚರಿತ್ರೆ ಅರಣ ಇತ್ತಂಡೆ. ಬೊಕ್ಕ ನಮ್ಮ ಒಂದು ಚಾಪ್ಟರ್ ಕೋಡೆ ಆತೆ ಪಂಡೆ ಬೇತೆ ಬೇತೆ ಒಂಜಿ ಫಸ್ಟ್ ಧೃತರಾಷ್ಟ್ರನ ವಿಚಾರಣೆ ಆರ್ನ ಒಂಜಿ ಎಂಚ ವಿಚಾರ ಇತ್ತಂಡ ಯುದ್ಧವನ್ನು ಗೆತೊಂದು, ಬೊಕ್ಕ ದುರ್ಯೋಧನನ ಎಂಚಿನ ವಿಚಾರ ಇತ್ತಂಡ, ಬೊಕ್ಕ ಅರ್ಜುನನ ಎಂಚಿನ ವಿಚಾರ ಇತ್ತಂಡ ಮಾತೆಲ್ಲ ನಮ್ಮ ಇಂದು ಕ್ಲಾಸ್ ಅಲ್ಲಿ ಸ್ವಲ್ಪ ರೈಟ್. ಒಂದೇ ದೃಶ್ಯ, ಓ ದೃಶ್ಯ ಯುದ್ಧ ಭೂಮಿ ಅವೇನು ಮೂಜಿ ಜನ ತಗೊಂಡಿಲ್ಲ. ನೀರು ಧೃತರಾಷ್ಟ್ರ ಆಬ್ವಿಯಸ್ಲಿ ಸಂಜಯನ ಹೆಲ್ಪ್ ಗೆತೊಂದು ಆರ ಸಂಜಯನ ಒಂಜಿ ದಿವ್ಯ ದೃಷ್ಟಿನ ಐತ ಒಂಜಿ ಸಹಾಯ ಗೆತೊಂದು ಧೃತರಾಷ್ಟ್ರ ತಗೊಂಡಿಲ್ಲ ಯುದ್ಧ ಭೂಮಿನ ಪಂಡ ಆರ್ ಐತ ವಿಚಾರನ್ ಮಾಡ್ಕೊಂಡಲ್ಲೇರು. ನೆಕ್ಸ್ಟ್ ಪುನಃ ನಮ್ಮ ದುರ್ಯೋಧನ ಆಯಲ ಯುದ್ಧ ಭೂಮಿನ ತಗೊಂಡಲ್ಲ. Tap to speak ಅಂತ ಮ್ಯೂಟ್ ಮಾಡ್ತಿಲ್ಲ. ಬೊಕ್ಕ ಬೊಕ್ಕ ಅರ್ಜುನ ರೈಟ್, ಒಂಜೇ ದೃಶ್ಯ ಯುದ್ಧ ಭೂಮಿದ ಕುರುಕ್ಷೇತ್ರ ಯುದ್ಧ ಭೂಮಿನ ಮೂಜಿ ಜನ ಎಲ್ಲ ತಗೊಂಡಲ್ಲೇ. ಸೊ ಒಂದು ಮೂಜಿ ಜನಕ್ಕಿನ್ನ ಬೇತೆ ಬೇತೆ ಒಂಜಿ ಪರ್ಸ್ಪೆಕ್ಟಿವ್ ಅವ್ರ ಬೇತೆ ಬೇತೆ ದೃಷ್ಟಿಕೋನ ಉಂಟು. ಒಂಜೇ ಲೆಕ್ಕ ತಗೊಂಡಿರ್ಚೇರ್ ಮಾತೆಲ್ಲ ರೈಟ್. ಒಂದು ಮೂಜಿ ಜನ ಅಲ್ಲ ತನ್ನ ತನ್ನ ಒಂಜಿ ಸ್ವಭಾವದ ಮಿತ್ತಾಕಲ್ ತಗೊಂಡಲ್ಲೇ. ಇತ್ತೆ ಫಾರ್ ಎಕ್ಸಾಂಪಲ್ ಧೃತರಾಷ್ಟ್ರ ರೈಟ್, ಇತ್ತೆ ಮೂಜಿ ಜನಕ್ಕಲ್ನ ಮಿಡಲ್ ಡಿಫ್ರೆನ್ಸ್ ಎಂಚಿನ ಅರ್ಜುನೆಲ್ಲ ತಗೊಂಡಿಲ್ಲೇರು, ಧೃತರಾಷ್ಟ್ರ ಬೊಕ್ಕ ದುರ್ಯೋಧನೆಲ್ಲ ತಗೊಂಡಿಲ್ಲೇರು. ಅಂಡ ಅಕ್ಕಲ್ನ ದೃಷ್ಟಿಕೋನ ಬೇತೆ ಬೇತೆ. ಸೊ ಅಪಗಂಡ ಐತ ಡಿಫ್ರೆನ್ಸ್ ಎಂಚಿನ ರಡ್ಡು ಜನಲ್ಲ ತಗೊಂಡಿಲ್ಲೇರು, ಅವ್ರ ಮೂಜಿ ಜನೆಲ್ಲ ತಗೊಂಡಿಲ್ಲೇರು. ವಾಟ್ ಈಸ್ ದ ಡಿಫ್ರೆನ್ಸ್? ಸೇರ್ ಪನೋಲಿ ಡಿಫ್ರೆನ್ಸ್ ಓ హరే కృష్ణ. నా వాయిస్ ఉందా? క్లియర్ ఉందా? బ్రేక్ అవుతుంది. ಎಸ್. ಸೊ ಡಿಫ್ರೆನ್ಸ್ ಇಚ್ಚಿನ ಅರ್ಜುನಲ ಯುದ್ಧ ಭೂಮಿನ ತಗೊಂಡಿಲ್ಲೇರು, ದುರ್ಯೋಧನಲ ಯುದ್ಧ ಭೂಮಿನ ತಗೊಂಡಿಲ್ಲೇರು, ಧೃತರಾಷ್ಟ್ರಲ ಯುದ್ಧ ಭೂಮಿನ ತಗೊಂಡಿಲ್ಲೇರು. ಓ ದಾದ ಡಿಫ್ರೆನ್ಸ್ ಉಂಡು, ವ್ಯತ್ಯಾಸದಾದ. ಅರ್ಜುನ ಪಂಡ ದುಃಖಡು ಎಲ್ಲಿ ಬಂದ್ರೆ ಇರೋಡು ಪಂಚಿನ. ದುರ್ಯೋಧನ ಈರ್ಷಟ್ಟು ಒಂದಲ್ಲೇ ಆಪೋಸಿಟ್ ಹಾಕೊಳ್ಳು. ಧೃತರಾಷ್ಟ್ರ ಅವೇ ಚಿಂತಿತ್ತು ಬೆಕ್ಕಿ ಅಕುಲ್ ಧರ್ಮಡು ಪೇರೆನ್ನ ಜೊಕುಲ ಧರ್ಮಡು ಲೆರುಂಚ ಯುದ್ಧದ ಪರಿಣಾಮದಾದ ಅಪ್ಪುಂಡು ಬಂದದ್ದು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಬೇಟೆ ರಣಲ ಪಂಪರ okay. Time on then we'll continue. Yes. So yes,
ಬೇತೆ ಬೇತೆ ಒಂಜಿ ದೃಷ್ಟಿಕೋನ ತೂಂದುಲ್ಲೆರ್ ತುಲೆ ಅರ್ಜುನನ ಒಂಜಿ ತೂಪುನ ದೃಷ್ಟಿಕೋನ ಬೇತೆ ಉಂಡು. ಅವೇ ಧೃತರಾಷ್ಟ್ರ ತುಳ್ಳ ಅನ್ನ ಮುಲ್ಪ ಪೇಂಟಿಂಗ್ ಮಲ್ದೆರ್ ಪೇಂಟಿಂಗ್ ಡೆ ನಮಗ್ ಗೊತ್ತಾಪುಂಡು ರೈಟ್. ಮೂಜಿ ಜನತಲ ಎಕ್ಸ್ಪ್ರೆಷನ್ ಅವ್ ಪೇಂಟಿಂಗ್ ತೋಜುಂಡು. ಧೃತರಾಷ್ಟ್ರ ಎಂಚಿನ ಚಿಂತನೆ ಮಲ್ತೊಂದುಲ್ಲೆರ್ ನಮ್ಮ ಟೆನ್ಷನ್ ಡುಪ್ಪುನಾಗ ಅಂಚಿನ ಒಂಜಿ ಎಕ್ಸ್ಪ್ರೆಷನ್ ಬರ್ಪುಂಡು ನಮ್ಮ ಮೊನೆ ಕರೆಕ್ಟ್. ನಮ್ಮ ಐಬ್ರೋಸ್ ಮಾತ ಅಂಚಾಪುಂಡು. ಸೊ ಪೇಂಟಿಂಗ್ ತೂದೆ ನಮಗ್ ಗೊತ್ತಾಪುಂಡು. ತುಲೆ ಮುಲ್ಪನೆ ಒಂದೇ ಪೇಂಟಿಂಗ್ ನಮಕ್ ಡಿಫ್ರೆನ್ಸ್ ತೋಜುಂಡು. ಸಂಜಯನ ಒಂಜಿ ಎಕ್ಸ್ಪ್ರೆಷನ್ ತೂಲೆ ಧೃತರಾಷ್ಟ್ರನ ಎಕ್ಸ್ಪ್ರೆಷನ್ ತೂಲೆ. ಸಂಜಯ ವೆರಿ ಪೀಸ್ಫುಲ್ ಶಾಂತಡುಲ್ಲೆರ್ ಯಾರ್ಲಿ ಯುದ್ಧನ್ ತೂವೊಂದುಲ್ಲೆರ್ ಸಂಜಯ. ಧೃತರಾಷ್ಟ್ರ ತೂವೊಂದುಲ ಇಜ್ಜೆರ್ ಆಂಡಲ ಸಂಜಯ್ ಇಸ್ ವೆರಿ ಪೀಸ್ಫುಲ್ ಆರ್ ಶಾಂತಿಡುಲ್ಲೆರ್. ಅವೇ ಧೃತರಾಷ್ಟ್ರ ಫುಲ್ ಟೆನ್ಷನ್ ಡುಲ್ಲೆರ್. ಅದಕ್ಕೋಸ್ಕರ ಫಸ್ಟ್ ಶ್ಲೋಕ ಭಗವದ್ಗೀತದ ಫಸ್ಟ್ ಶ್ಲೋಕ ಧೃತರಾಷ್ಟ್ರ ಉವಾಚ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯುಯುತ್ಸವಃ ಮಾಮಖಾ ಪಾಂಡವಾಶ್ಚೈವ ಕಿಂ ಅಕುರ್ವತ ಸಂಜಯ. ಇಂಚ ಪದ್ಯದ ಲೆಕ್ಕ ಭಗವದ್ಗೀತೆ ಗೀತಾ ಪಣಿಂಚಿನ ಪದ್ಯ ರೈಟ್. ಸೊ ಪದ್ಯದ ಲೆಕ್ಕ ನಮ್ಮ ಭಗವದ್ಗೀತೆ ಅಂಚ ಇತ್ತೆ ಧೃತರಾಷ್ಟ್ರ ಉವಾಚ ಸಂಸ್ಕೃತಾಡ್ ಉವಾಚ ಪಂಡ ಪನ್ಪುನ ಆರ್ ಸೆಡ್ ನಮ್ಮ ಆರ್ ಪಂಡೆರ್. ಸೊ ಪಂಡೆರ್ ಮಂತಿನ ಒಂಜಿ ವರ್ಡ್ಸ್ ಆದವು ಸಂಸ್ಕೃತಾಡ್ ಉವಾಚ. ಸೊ ನಿಕ್ಲೆಗ್ ಭಗವದ್ಗೀತೆ ತೋಲಿ ಅರ್ಜುನ ಉವಾಚ ಭಗವಾನ್ ಉವಾಚ ಅಂತ ಈ ಸೆಡ್. ಓಕೆ ಸೊ ಇತ್ತೆ ಧೃತರಾಷ್ಟ್ರ ಉವಾಚ ಧೃತರಾಷ್ಟ್ರ ದಾದೆನ್ ಪನೊಂದುಲ್ಲೆರ್ ಬೊಕ್ಕ ಏರೆಗ್ ಪನೊಂದುಲ್ಲೆರ್ ಧೃತರಾಷ್ಟ್ರ ಒಂದೇನು ಫಸ್ಟ್ ಶ್ಲೋಕನ್ ಏರೆಗ್ ಪನೊಂದುಲ್ಲೆರ್ ಸಂಜಯ್ ಸಂಜಯ ಪನೊಂದುಲ್ಲೆರ್. ಸೊ ಸಂಜಯ್ ದಾದ ಪನೊಂದುಲ್ಲೆರ್ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ. ಕುರುಕ್ಷೇತ್ರ ಒಲ್ಪ ಉಂಡಿತ್ತೆ ಗೊತ್ತುಂಡ ಒಲ್ಪ ಓ ಪ್ಲೇಸ್ ಒಂದು ಸ್ವಲ್ಪ ಹರಿಯಾಣ ಸೈಡ್ ಕೊಂಡು ನಿಕ್ಲೆಗ್ ತಿಕ್ಕೊಂಡು ಹರಿಯಾಣ. ಓಕೆ ಅವು ಆಕ್ಚುಲಿ ನನಲ್ಲ ಅಲ್ಪ ಟೆಂಪಲ್ಸ್ ಆಕ್ಚುಲಿ ತುಲೆ ಧರ್ಮಕ್ಷೇತ್ರ ದಾಯಕ್ ಪನೊಂದುಲ್ಲೆರ್ ಧೃತರಾಷ್ಟ್ರ. ಫಸ್ಟ್ ಅನುವಾದ ತೂಕ ಧೃತರಾಷ್ಟ್ರನು ಹೇ ಸಂಜಯನೇ ಯುದ್ಧಾಪೇಕ್ಷೆಯಿಂದ ನನ್ನ ಮಕ್ಕಳು ಮತ್ತು ಪಾಂಡವರು ಧರ್ಮಕ್ಷೇತ್ರದಲ್ಲಿ ಸೇರಿದ ನಂತರ ಏನು ಮಾಡಿದರು ಎಂದು ಕೇಳಿದನು. ಸೊ ಮುಲ್ಪೈತ ಧೃತರಾಷ್ಟ್ರಕ್ಕೆ ಏನೊಂದುಲ್ಲೆರ್ ಧರ್ಮಕ್ಷೇತ್ರವಾತಿನ ಕುರುಕ್ಷೇತ್ರ. ಸೊ ಕುರುಕ್ಷೇತ್ರ ಧರ್ಮಕ್ಷೇತ್ರ ಲೆಪ್ಪರೆ ಬೇತೆ ಬೇತೆ ಕಾರಣ ಉಂಡು. ಕಾರಣ ಉಂಡು ಎರೆಗಾಂಡಲ ಗೊತ್ತುಂಡ ಕುರುಕ್ಷೇತ್ರ ಧರ್ಮಕ್ಷೇತ್ರ ದಾಯಿಗ್ ಲೆಪ್ಪೇರು ಧರ್ಮಗು ಜಯ ತಿಕ್ಕುಂಡು. ಎಸ್ ಧರ್ಮಗ್ ಜಯ ತಿಕ್ಕೊಂಡು ಬೇತೆ ಆನ್ಸರ್ಸ್ ಬೇತೆ ಬೇತೆ ರೀಸನ್ಸ್ ಉಂಡು. ತಿಲೆ ಬುದುಂಬು ಕುರು ಇತ್ತೆ ಕುರುಕ್ಷೇತ್ರ ಅವ್ರ ಕೌರವ ಕುರು ಪಂಪಿನ ಒಂಜಿ ರಾಜ ಹಿಡ್ದು ಬರೋದುಂಡು. ಓಕೆ ಕುರು ಪಂಪಿನ ರಾಜ. ಸೊ ಆರ್ ಅವು ಕ್ಷೇತ್ರಡ್ ಅವು ಜಾಗಡ್ ಒಲ್ಪ ಇತ್ತೆ ಯುದ್ಧ ಆವೊಂದುಂಡು ತುಲೆ ಅವು ಜಾಗಡ್ ನೂದು ಅಶ್ವಮೇಧ ಯಜ್ಞ ನೂದರ್ದು ಜಾಸ್ತಿ ಅಶ್ವಮೇಧ ಯಜ್ಞನ್ ಮಲ್ದಿತ್ತೆ. ಬೊಕ್ಕ ಅಲ್ಪ ನಮ್ಮ ಗ್ರಹಣ ತಾಗುಂಡು ಆ ದಿನ ಇನಿಲ್ಲ ನಿಖಿಲ್ ಪೋಂಡ ಇನಿಲ್ಲ ಜನಕಲ್ ಬತ್ತ ಅಲ್ಪ ಕುರುಕ್ಷೇತ್ರಡ್ ಒಂಜಿ ಸರೋವರ ಉಂಡು ಅಲ್ಪ ಅಕ್ಕಲ್ ಮೀಪೇರ್ ಅಲ್ಪ ಭಗವಂತನ ದೇವಸ್ಥಾನ ಉಂಡು ಅಲ್ಪ ಅಕ್ಕಲ್ ಮೀಪೇರ್ ಆ ಟೈಮ್ ಇನಿಲ್ಲ ನಿಖಿಲ್ ಪೋಂಡ ನಿಕ್ಲೆ ಗೊತ್ತಾಪುಂಡ ಅಲ್ಪ ಗ್ರಹಣದ ಸಮಯಡ್ ಮಾತೆರ್ಲ ಬತ್ತು ಪಂಡ ಆತೊಂಜಿ ಪವಿತ್ರವಾತಿನ ಜಾಗ ಅವು ಜಾಗಡಿತದಾದ ಒಂದೊಂದು ಯುದ್ಧಾಪೇಕ್ಷ ಬೈದೇರು ಏರು ಧೃತರಾಷ್ಟ್ರ ಜೋಕುಲ್ ಬೊಕ್ಕ ಪಾಂಡವನ ಜೋಕುಲ್ ರೈಟ್. ಸೊ ಅಯ್ನ ಒಂಜಿ ಟೆನ್ಷನ್ ದ ಮೂನನ್ ತೂನಾಗನೆ ಗೊತ್ತಾಪುಂಡು ದಾಯಿಗಿತ್ತೆ ಧೃತರಾಷ್ಟ್ರ ಟೆನ್ಷನ್ ಉಪ್ಪು ದಾಯಿಗೆ ಅರಿ ಟೆನ್ಷನ್ ದಾಯಿಗಿತ್ತೆ. ದುರ್ಯೋಧನ ವೀಕ ಮಸ್ತ್ ಸ್ಟ್ರಾಂಗ್ ಉಲ್ಲೆರ್ ದುರ್ಯೋಧನ ಭೀಮಡ್ದಿಲ್ಲ ಬಣ್ಣ ಆ ಸ್ಟ್ರಾಂಗ್ ಉಲ್ಲೆರ ಬೊಕ್ಕ ದಾಯಿಗ್ ಟೆನ್ಷನ್ ಆವೊಂದುಂಡು ತುಲೆ ಯುದ್ಧ ಸೇನೆನ್ ತೂಂಡ ಪಾಂಡವನ ಅಕ್ಕಲ್ಡ ಏತ್ ಅಕ್ಷೋಹಿಣಿ ಇತ್ತಂಡು ಪಾಂಡವನ ಅಕ್ಕಲ್ ಧೃತರಾಷ್ಟ್ರ ಚಿಂತೆ ದಾಯ ಪಂಡ ಗೊತ್ತುಂಡು ಅರ್ನ
ಮಗೆ ದುರ್ಯೋಧನ ಅರ್ನ ಸೈನ್ಯ ಎಡ್ಡೆ ಮುಂದೆಟ್ಟು ಯುದ್ಧಗ್ ಪೋಂದು ಇಜ್ಜಿ ಬಂದ್ ಧರ್ಮ ಪಾಂಡವೇರು ಎಡ್ಡೆ ಒಂಜಿ ಮುಂದೆಟ್ಟು ಯುದ್ಧಗ್ ಪೋಂದಿಲ್ಲ ಅಂಚದಾಗಲೇ ಜಯ ಖಂಡಿತ ಮನ್ಪನಾರ ಗೊತ್ತುಂಡು ಅಂಚದಾರು ಚಿಂತೆಡು. ವೆರಿ ಗುಡ್. ನಾಯ ಪಂಡ ತುಲೆ ಇತ್ತ ನಮ್ಮ ಮಾತದಾದ ಒಂದೊಂದು ತೂಪ ರೈಟ್. ಏತ ಸೈನ್ಯ ಉಂಡು ಏತ್ ಬಲಶಾಲಿ ಎಲ್ಲೇರು. ಸೊ ತುಲೆ ದುರ್ಯೋಧನ ಸೈಡ್ ಧೃತರಾಷ್ಟ್ರಗ್ ಆಲ್ರೆಡಿ ಗೊತ್ತುಂಡು ದುರ್ಯೋಧನ ಸೈಡ್ 11 ಪಂಡ 11 ಅಕ್ಷೋಹಿಣಿ ಇತ್ತುಂಡು. ಅಕ್ಷೋಹಿಣಿ ಪಂಡ ಎಲ್ಲಿಯ ಸೈನ್ಯ ಆತ್ 10,000 ಜನತ್ತ ಒಂಜಿ ಅಕ್ಷೋಹಿಣಿ ಹಾಕೊಂಡು ಅಂಚ 11 ಅಕ್ಷೋಹಿಣಿ ಇತ್ತುಂಡು. ಸೊ ಏತ್ ಒಂಜಿ ಸಾವಿರ ಜನಕ್ಕಲ್ ದುರ್ಯೋಧನನ ಸೈಡ್ ಯುದ್ಧ ಮಲ್ಪರೆ ಎತ್ತೋ ಒಂಜಿ ಲಕ್ಷಾಂತರ ಜನಕ್ಕಲ್ ಉಲ್ಲೆರ್. ಅವ ಇಂಚೆ ಸೈಡ್ ಪಾಂಡವನ ಸೈಡ್ ಖಾಲಿ 7 ಅಕ್ಷೋಹಿಣಿ ಇತ್ತುಂಡು. ನಮ್ಮ ನಾರ್ಮಲಿ ಅದು ಯುದ್ಧ ಮಲ್ಪನಾಗ ಒಂದೆಂತ ಉಪ್ಪ ಏತು ಜನ ಉಲ್ಲೇರಿ ಯುದ್ಧ ಮಲ್ಪರೆ ಅವು ಬಿಡ್ಲೆ ದುರ್ಯೋಧನ ಸೈಡ್ ಮಲ್ಲ ಮಲ್ಲ ಮಹಾರಥಿನಕ್ಕಲ್ ಉಲ್ಲೇರ್. ಏರ್ ಮಾತ ಭೀಷ್ಮ, ಕರ್ಣ, ಮಲ್ಲ ಮಲ್ಲ ಮಹಾರಥಿನಕ್ಕಲ್ ದ್ರೋಣಾಚಾರ್ಯ, ಕೃಪಾಚಾರ್ಯ, ಅಶ್ವತ್ಥಾಮ ಮಲ್ಲ ಮಲ್ಲ ಅಶ್ವತ್ಥಾಮ ಬ್ರಹ್ಮಾಸ್ತ್ರ ಗುಡ್ರಲ್ಲಾರೆ ಗೊತ್ತಿತ್ತ. ಸೊ ಆತೊಂಚಿ ಮಲ್ಲ ಮಲ್ಲ ಯೋಧನಕ್ಕಲ್ ಉಲ್ತೆ. ಅವೇ ಪಾಂಡವನ ಸೈಡ್ಗ್ ಪಂಚ ಪಾಂಡವನಕ್ಕಲ್ 5 ಪಾಂಡವನಕ್ಕಲ್ ಬೊಕ್ಕ ಅಕಲ್ನ ಜೋಕುಲು ಅವಲ ಎಲ್ಲಿಯ ಪಂಡ 17 ವರ್ಷದ ಜೋಕುಲ್ ಮಾತ ಇತ್ತರ್. ಆತೆ ಜಾಸ್ತಿ ಯೋಧನಕ್ಕಲ್ ಮಹಾರಥಿನಕ್ಕಲ್ ಇತ್ತಿಜರ್. ಪಾಂಡವನಕ್ಕಲ್ ಸ್ವತಃ ಅತಿರಥಿನಕ್ಕಲ್ ಅಕಲ್ ಮಹಾರಥಿ ಇಡ್ದಿಲ್ಲ ಜಾಸ್ತಿ ಆಂಡಲ್ಲ. ನಮ್ಮ ತೂನಾಗ ನಮ್ಮ ಕೌಂಟ್ ಮಲ್ಪನಾಗ ಕಮ್ಮಿ ಜನ ಪಾಂಡವನಕ್ಕಲ ಸೈಡ್, ಜಾಸ್ತಿ ಜನ ಕೌರವನಕ್ಕಲ ಸೈಡ್. ಆಂಡ ಒಂಜಿ ಜನ ಮಿಸ್ ಆಂಡಲ್ಪ ಏರು ಕೃಷ್ಣ ಇತ್ತಿಜರ್ ಕೌರವನಕ್ಕಲ ಸೈಡ್, ಕೃಷ್ಣ ಭಗವಂತ ಪಾಂಡವನಕ್ಕಲ ಸೈಡ್. ಕೃಷ್ಣಗೆ ಎಂಚಿನ ಬಂತಾರೆ ಧರ್ಮ ಪುರುಷ, ಧರ್ಮದ ಸ್ಥಾಪನೆ ಮಲ್ಪರೆ ಕೃಷ್ಣ ಬರ್ತಾರೆ. ಸೊ ಡೆಫಿನೆಟ್ಲಿ ವಿನ್ ಆಪೇರ್ ಅಂದ್ ಧೃತರಾಷ್ಟ್ರಗೆ ಹಿಂಟ್ ಬೈದಿತ್ತಂಡ್. ಆಲ್ರೆಡಿ ದೇರ್ ವಾಸ್ ಅ ಹಿಂಟ್. ಸೊ ಎಂಚ ಪಂಡ ಒಂಜಿ ಸೆಂಟೆನ್ಸ್ ಇಡ್ ನಮಕ್ ಒಂಜಿ ಶ್ಲೋಕಡ್ ನಮಕ್ ಒಂಜಿ ಅರ್ಥ ನಮಕ್ ತೆರಿಯುಂಡು ಎಂಚಿನ ಪಂಡ ಧೃತರಾಷ್ಟ್ರ ಅರೆ ಗೊತ್ತುಂಡು ಕುರುಕ್ಷೇತ್ರ ಪಂಪಿನ ಧರ್ಮಕ್ಷೇತ್ರ ಅಂತ. ಸೊ ಅವು ಒಂಜಿ ಎಡ್ಡೆ ಜಾಗ ಅಂದ್ ಧೃತರಾಷ್ಟ್ರ ಗೊತ್ತಿತ್ತು. ಬೊಕ ಧೃತರಾಷ್ಟ್ರ ಗುಂದಲ ಗೊತ್ತಿತ್ತುಂಡಿಕಿ ಎನ್ನ ಜೋಕುಲು ಅತ್ಯಂತ ಹಾಳಾತಿನ ಜೋಕುಲು ಆ ಧರ್ಮದ ಒಂಜಿ ಪೋಪುನ ಎನ್ನ ಜೋಕುಲು ಅಂದ್ ಧೃತರಾಷ್ಟ್ರಗ್ ಆಲ್ರೆಡಿ ಗೊತ್ತಿತ್ತುಂಡು ಐತ ಬಗ್ಗೆ. ಸೊ ಆರ್ನ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಎಂಚ ಇತ್ತುಂಡು ಪಂಡ ಮೇ ಬಿ ಎನ್ನ ಜೋಕುಲು ಧರ್ಮಕ್ಷೇತ್ರದ ಪೋದು ಧರ್ಮದ ಪುರುಷಾತನ ಕೃಷ್ಣನ ಅಲ್ಪ ಪೋದು ಮೋಸ್ಟ್ಲಿ ಅಧರ್ಮಡ್ದು ಧರ್ಮ ಆಪೇರು. ಬೊಕ್ಕ ಅಧರ್ಮಡ್ದು ಧರ್ಮ ಆಪುನ ದುರ್ಯೋಧನ ಆದಿತ್ತುಂಡ ಬೊಕ್ಕ ಯುದ್ಧ ಆಗರ ಸಾಧ್ಯ ಇಚ್ಚಿ. ಸೊ ಅಪಗದಾದ ಆಪುಂಡು ಯುಧಿಷ್ಠಿರಾಗ ರಾಜ್ಯ ತಿಕ್ಕೊಂಡು ಧೃತರಾಷ್ಟ್ರ ರಾಜ್ಯಡ್ದು ಪಿದೈ ಪೋಪೇರು. ಅರೆಗ ಅವು ಒಂಜಿ ಕೋಡಿಗೆ ಆವೊಂದುಂಡು ವಿನಿ ದುರ್ಯೋಧನ ಧರ್ಮದ ಸೈಡ್ಗ್ ಪೋಂಡ ಯುಧಿಷ್ಠಿರ ರಾಜ ಆಪೇರು. ಬಿಕಾಸ್ ಯುಧಿಷ್ಠಿರ ದುರ್ಯೋಧನದ್ದು ಮಲ್ಲ. ಸೊ ಡೆಫಿನೆಟ್ಲಿ ಯುಧಿಷ್ಠಿರ ಪೋಪುಂಡು ಅಂದ್ ಧೃತರಾಷ್ಟ್ರಗ್ ಫೀಲಿಂಗ್ ಆಗಿತ್ತು. ಸಂಚಾದ ಬೊಕ್ಕ ಅದಾದ ಪನ್ಪೇರು ತುಲೆ ಒಂಜಿ ಪರಿವಾರಡ್ ಅಣ್ಣ ಪಲಾಯಿ ಮೆಗ್ಗೆ ಇತ್ತಂಡ ವಿನಿ ಮೆಗ್ಗೆ और ಪಲಾಯಿ ಏರಂಡ ತೀರ್ದು ಪೋಂಡ ಏರ್ ಒರಿಪೇರ್ ತುಲೆ ಅಕ್ಕಲೆಗ್ ಏರ್ ತೀರ್ದಿತ್ತೇರ್ ಅಕ್ಕಲ್ನ ಜೋಕುಲೆನ್ ಅಡಾಪ್ಟ್ ಮಲ್ಪುನ. ಅವು ಆಕ್ಚುಲಿ ವೈದಿಕ್ ಸಂಸ್ಕೃತಿ. ಬಿಕಾಸ್ ಅಕ್ಲೆ ಕೊಪ್ಪು ಪೂಜೆರ್ ಆ ಟೈಮ್ ಇಡ್ ವೆಗ್ಗೆನ ಪಲಾಯಿ ಅದ ಉಲ್ಲೇರ್ ಆಯ್ರಾದ ಮಲ್ತ ಆಯ್ನ ಮೆಗ್ಗೆ ಅವ್ರ ಪಲಾಯಿನ ಜೋಕುಲೆನ್ ಅಡಾಪ್ಟ್ ಮಲ್ತ್ ಆಯ್ ಕಾಣ್ಕುವೆ. ಒಕ್ಕದಾದ ಒಂಜಿ ಪ್ರಾಪರ್ಟಿ ದಾದ ಮಾತ ಉಂಡು ಅವು ಆಯ್ನ ಜೋಕುಲ್ ಅತ್ತಂದೆ ಮೆಗೆ ಪಲಾಯಿನ ಜೋಕುಲೆಗ್ಲ ಕೊರೋಡು. ಅವು ವೈದಿಕ್ ಸಂಸ್ಕೃತಿ. ಬಿಕಾಸ್ ಮಾತೆರೆಗ್ಲ ಈಕ್ವಲ್ ಆದ್ ತೂವೋಡು ಬಂದ್. ಬಟ್ ಮುಲ್ಪದಾದ ಮಲ್ತೊಂದುಲ್ಲೇರ್ ಧೃತರಾಷ್ಟ್ರ ಮಾಮಕ ಪಾಂಡವ ಎನ್ನ ಜೋಕುಲ್ ಬೊಕ್ಕ ಪಾಂಡವನ ಜೋಕುಲ್ ಅಂದ್ರೆ ಡಿವೈಡ್ ಮಲ್ತೊಂದುಲ್ಲೇರ್. ಡಿವಿಷನ್ ಮಲ್ತೊಂದುಲ್ಲೇರ್ ದಾಯಿಗ. ಬಿಕಾಸ್ ಅರೆಗ್ ಜಲಸಿ ಈರ್ಷ್ಯ ಉಂಡು ಪಂಡ ಎನ್ನ ನೂದ್ ಜೋಕುಲ್ ಅವು ಐನ ಜೋಕುಲೆಗ್ ಸಮಾನವಾದುಲ್ಲೇರು ಅಂದಾರೆ ಒಂಜಿ ಫೀಲಿಂಗ್. ಐಕೋಸ್ಕರ ಅರೆಗ್ ಈರ್ಷ್ಯ ಉಂಟುಂಡು. ಸೊ ಆರ್ ಡಿವೈಡ್ ಮಲ್ಪರೆ ತೂಂದುಲ್ಲೇರ್. ಆರ್ನ ಮನಸ್ಸಿಡೆ ಆರ್ನ ಜೋಕುಲ್ ಬೇತೆ ಪಾಂಡವನ ಜೋಕುಲ್ ಬೇತೆ ಪಾಂಡುನ ಜೋಕುಲ್ ಬೇತೆ ಅಂದ್ರೆ ಡಿವೈಡ್ ಮಲ್ಪುಂಡು. ಆಕ್ಚುಲಿ ಕೌರವನಕ್ಕಲ್ ಈವನ್ ಪಾಂಡವ ನಮ್ಮ ಪಾಂಡವಂದಾದ ಬಂತಾರೆ ಅಕ್ಕಲ್ನ ಕೌರವನಕ್ಕಲ್
ದಾಯಿಗ್ ಕೌರವ ಪಂಪಿನ ಒಲ್ತುಡ್ದು ಪುದಾರ್ ಬರೊಂದುಂಡು. ಕೌರವ ಪಂಚ ಆ ಕುರುವಂಶ. ಇತ್ತೆ ಕುರುವಂಶಡ್ ಪಾಂಡುಲ ಕುರುವಂಶನೆ, ಧೃತರಾಷ್ಟ್ರಲ ಕುರುವಂಶನೆ. ಅಪಗಾಂಡ ಅಕಲ್ನ ಜೋಕುಲ್ ದಾಯಿಗ್ ಕೌರವಾತ್ ದಾಯಿ ಪಂಡ ಧೃತರಾಷ್ಟ್ರನ ಅಂಚಿನ ಮನಸ್ಥಿತಿ ಇತ್ತು. ಆರ್ ಪನ್ಪೆರ್ ಒಂದು ಎನ್ನ ಕುಟುಂಬದ ಜನಕಲೆ ಅಂಚಿನ ಒಂಜಿ ಫೀಲಿಂಗ್ ಬೈತಿತ್ತು, ಅಸೂಯೆ ಆದಿತ್ತುಂಡು. ಐಕೋಸ್ಕರ ಪಾಂಡವ ಅಂತ ಪನ್ಪೆರ್, ಐಕೋಸ್ಕರ ಅಕಲ್ನ ಪುದಾರ್ ಪಾಂಡವ ಅಂತ ಬರ್ತೇನೆ. ಐಕೆ ನಮ ಕೌರವಡ್ದು ಗೆಂಪು ಜಾರೆ. ಬಿಕಾಸ್ ಡೆಫಿನೆಟ್ಲಿ ಧರ್ಮದ ಸೈಡ್ ಉಳ್ಳೇರ್ ಅಕಲ್, ಸೊ ಕೃಷ್ಣನ ಸೈಡ್ ಉಳ್ಳೇರ್, ಡೆಫಿನೆಟ್ಲಿ ಅಕಲ್ ಬೇತೆ ಆದಿಪ್ಪೇರ್. ಅಂಡ ನ್ಯಾಚುರಲಿ ನಮ ತುಂಗಂಗ ಕೌರವನ ಅಕಲ್ ಅಕಲ್ ಮಾತ. ಬಟ್ ಧೃತರಾಷ್ಟ್ರ ಡಿವೈಡ್ ಮಾಡ್ತಾನೆ. ఒక ಕಿಮ್ ಅಕುರ್ವತ ಐತೆ ಯುದ್ಧ ಭೂಮಿಗೆ ಹೋದು ಏರಂಡಲ ಅಟಿಲ್ ಮಲ್ಸರ ಹೋದು ಇಜ್ಜಿ ಯುದ್ಧ ಭೂಮಿಗೆ ಹೋದಾದ ಮಲ್ಪುಂಡ್ ನಮ್ಮ ಯುದ್ಧ ಮಲ್ಪುಂಡ್ ರೈಟ್. ಇತ ಬಾರ್ಡರ್ಡ್ ಸೈನಿಕನ ಅಕಲ್ ಮಾತ ಉಳ್ಳೇರು ಅಕಲ್ ದಾಯಿಗೆ ಪೋತೆರಂದಕೇಂದ ಸೈನಿಕನ ಬಾರ್ಡರ್ಗೆ ದಾಯಿಗೆ ಪೋತೆರಂದಕೇಂದ ನಮ್ಮ ಏನು ದಾದ ಅರ್ಥ ಆಗ್ತದೆ. ದಾಯಿಗೆ ಪೋಪೇರ್ ಸೈನಿಕನ ಬಾರ್ಡರ್ ರಕ್ಷಣೆ ಮಲ್ಪರ ಡೆಫಿನೆಟ್. ಅಂಚನೆ ಯುದ್ಧ ಭೂಮಿಗೆ ಮಾತೆಲ್ಲ ಒಟ್ಟಾತೇರು, ಮಾತ ಒಂಜಿ ಯುದ್ಧ ಮಲ್ಪರೆ ರೆಡಿ ಆತೇರು. ಬೊಕ ಮುಲ್ಪ ಧೃತರಾಷ್ಟ್ರಕ್ಕೆ ಏನೊಂದುಲ್ಲೇರು ಯುದ್ಧ ಭೂಮಿಗ್ ದಾದ ಮಲ್ತೊಂದುಲ್ಲೇರು ಅಂತ ಏನೊಂದುಲ್ಲೇರು. ಸೊ ಡೆಫಿನೆಟ್ಲಿ ಯುದ್ಧ ಮಲ್ಪರೆ ಒಂತೊಂದುಲ್ಲೇರು. ಡೆಫಿನೆಟ್ಲಿ ಅಲ್ಪ ಒಂಜಿ ಯುದ್ಧ ಆಪುಂಡಿತ್ತೆ ಅಂತ ಧೃತರಾಷ್ಟ್ರಗ ಆಲ್ರೆಡಿ ಗೊತ್ತಿತ್ತು. ಸೊ ಯುದ್ಧ ಭೂಮಿನಿ ಇಂಚಿನ ಮಾತ ಒಂಜಿ ದೃಷ್ಟಿಕೋನ ಧೃತರಾಷ್ಟ್ರ ಕೂತೆ ಅಂದ್ರೆ. ಸೊ ಫಸ್ಟ್ ಆಫ್ ಆಲ್ ಸ್ವಲ್ಪ ಅನುಮಾನಾಸ್ಪದ. ಫಸ್ಟ್ ಧೃತರಾಷ್ಟ್ರ ಅನುಮಾನ ಬರಂದುಂಡು, ಒಯ್ತಮಿತ್ತ ಅನುಮಾನ ಎನ್ನ ಜೋಕುಲ್ ವಿನ್ ಆಪೆರ ಇಜ್ಜರ ಅಂದ್. ಎನ್ನ ಸೈನ್ಯದಾದ ಉಂಡು ಕೌರವ ನಕಲ ಸೈನ್ಯ ಅವು ಡೆಫಿನೆಟ್ಲಿ ವಿನ್ ಆಪುಂಡ ಇಜ್ಜ ಅಂದ್ ಅರೆಗ್ ಡೌಟ್ ಆವೊಂದುಂಡು. ನೆಕ್ಸ್ಟ್ ಭಯಭೀತನು ದಾಯಿಗ್ ಪೋಡಿಗೆ ಆವೊಂದುಂಡು ಧೃತರಾಷ್ಟ್ರಗ್ ಆರ್ ಯುದ್ಧ ಮಲ್ತೊಂದು ಇಜ್ಜೆರು ಒಗ ಪೋಡಿಗೆ ಎಂಚಿ ನೆಕ್ಸ್ಟ್ ಧೃತರಾಷ್ಟ್ರ ದುರ್ಯೋಧನ ನಿಮಿತ್ತ ಎಂಚಿನ ಒಂಜಿ ಪ್ರೀತಿ ಇತ್ತುಂಡು ಎಂಕ್ ದಾದ ನಮಕ್ ಪನ್ಪ ದುರ್ಯೋಧನ ಪುತ್ರವಾತ್ಸಲ್ಯ. ಎಸ್, ಪುತ್ರ ವ್ಯಾಮೋಹ ಇತ್ತುಂಡರೆ ರೈಟ್. ಸೊ ಐಕೋಸ್ಕರ ತುಲೆ ಒಂಜಿ ರಾಜಗ ಅಧಿಕಾರ ಉಂಡು ಯುದ್ಧನ್ ಉಂತಾಯರೆ ರೈಟ್. ಇತ್ತೆ ಯುದ್ಧ ಆಪುಂಡು ಅಂದ್ ಪಂಡ ರಡ್ ಪ್ರೈಮ್ ಮಿನಿಸ್ಟರ್ ಅಕಲ್ ಒಟ್ಟು ಬತ್ತು ಕುಲ್ಲುಂಡು ಬೊಕ ಅಕಲ್ ಪನ್ಪೆರ್ ಯುದ್ಧ ಆಪುನ ಬುಡ್ಚಿ ಅಂತ. ದಾಯಗ ಅಕಲ್ಡ ಅಧಿಕಾರ ಉಂಡು ಯುದ್ಧ ಮಲ್ಪೊಡೆ ಬುಡ್ಚ ಅಂತ. ಅಂಚನೆ ಧೃತರಾಷ್ಟ್ರಗ್ಲ ಫುಲ್ ಪವರ್ ಉಂಡು. ಇತ್ತ ಧೃತರಾಷ್ಟ್ರ ಈ ಟೈಮ್ ಇಡ್ಲಾರ್ ಪಂಡ ಯುದ್ಧ ಉಂತಾವೊಡು ಅಂತ ಪಂಡ ರಡ್ ಪಾರ್ಟಿ ಯುದ್ಧ ಉಂತಾವೊಡೆ ಆತ ಪವರ್ ಉಂಡು ಧೃತರಾಷ್ಟ್ರದ. ಆಂಡ ಯೂಸ್ ಮಾಡ್ಕೊಂದಿಲ್ಲ ಆ ಪವರ್ ಅನ್ನು ಇಜ್ಜಿ ರಾದರ್ ಅವು ಬುಡ್ದು ದಾದ ಮಲ್ತೊಂದುಲ್ಲೇರು ದುರ್ಯೋಧನ ದಾದ ಪನೊಂದುಲ್ಲೇರು ಅವನ್ ಕಣ್ಣು ಮುಚ್ಚುದು ಅವ್ರ ಥಿಂಕ್ ಮಲ್ಪಂದೆ ಅನ್ನ ಬುದ್ಧಿನ ಯೂಸ್ ಮಲ್ಪಂದೆ ಅವು ಅಂತ ಪನೊಂದುಲ್ಲೇರು ಪಂಡ ಎಂಚಿನ ಅಟ್ಯಾಚ್ಮೆಂಟ್ ಆತೊಂಚಿ ವ್ಯಾಮೋಹ ಇತ್ತಂಡು. ಬೊಕ್ಕ ಧೃತರಾಷ್ಟ್ರ ಗೊತ್ತುಂಡು ಯಾನ್ ಇಡೀ ಜೀವನ ಕುಂತಿನ ಜೋಕುಲೆಗ್ ಅಪಮಾನ ಮಲ್ದೆ ಬೊಕ್ಕ ಅನ್ಯಾಯ ಮಲ್ದೆ ಧೃತರಾಷ್ಟ್ರ ಗೊತ್ತುಂಡು. ಎಲ್ಲಿಯ ಉಪ್ಪುನಾಗಲಿ ಏತ್ ಮಾತ ಬಂಗ ಕೊಡ್ತೇರ್ ಪಾಂಡವನಕ್ಲೆ. ಸೊ ಧೃತರಾಷ್ಟ್ರ ಅವನ್ ಮಾತ ನೆನಪ್ ಮಲ್ಪ ಇತ್ತ. ಸೊ ನಮಕ್ ತಿಲೆ ನಮ್ಮ ಒಂಜಿ ದಾದಂಡ ತಪ್ಪು ಮಲ್ತಂಡ ನಮ್ಮ ಒಂಜಿ ಉಲಾಯಿಡ್ದು ಒಂಜಿ ಉಂದು ಬರ್ಕೊಂಡು ಮಲ್ಪೊಡ್ಚಿ ಅಂಚ ಮಲ್ಪೊಡ್ಚಿ ನಮ್ಮ ಹೃದಯಕ್ಕೇನು ದಾದಂಡ ತಪ್ಪು ಮಲ್ಪರೆ ಪೋನಾಗ ಸೇಮ್ ಧೃತರಾಷ್ಟ್ರಗ ಉಂಟು. ಐಗಿತ್ತ ಮಾತ ನೆನಪಾಂದುಂಡು ಅಪಮಾನ ಮಲ್ದಿನ ಅನ್ಯಾಯ ಮಲ್ದಿನ ಅಕ್ಲೆಗ್ ಮಾತ ಕಷ್ಟ ಕೊಡ್ತಿನ ಮಾತ ಒಂಜಿ ನೆನಪ ಉಂಟುಂಡು. ಸೊ ಐಕೋಸ್ಕರ ಕೂಡಿಗೆ ಉಂಡುಂಡು ಇತ್ತ. ಬೊಕ್ಕ ಪಕ್ಷಪಾತ ಎಂಚಿನ ಒಂಜಿ ಮನಸ್ಥಿತಿ ಇತ್ತ. ಇತ್ತ ಬಾಂಧವ್ಯ ಬೊಕ್ಕ ವಾತ್ಸಲ್ಯ ಅಟ್ಯಾಚ್ಮೆಂಟ್ ಅಂಡ್ ಅಫೆಕ್ಷನ್ ನೆತ್ತ ಡಿಫ್ರೆನ್ಸ್ ಎಂಚಿನ ಎರಡಲ ಪನ್ಪರ ಒಂಜಿ ವ್ಯಾಮೋಹ ಬೊಕ್ಕ ವಾತ್ಸಲ್ಯದಾದ ಉಂಡು ಐತ ಮಿಡಲ್ ದ ಡಿಫ್ರೆನ್ಸ್. ನಮ ಪನ್ಪ ವ್ಯಾಮೋಹ ಉಪ್ಪರೆ ಬಲ್ಲಿ ವಾತ್ಸಲ್ಯ ಕೊಡು ಹೌ ವ್ಯಾಮೋಹ ಪಂಡ ಅವೇ ಅವುಕುಲ್ ಮಲ್ತಿನ ತಪ್ಪುನು
ಅವು ತಪ್ಪು ಬಂದೇನು ವ್ಯಾಮೋಹಡು ದುರಾಸೆ ಜಾಸ್ತಿ ಆಪು, ವಾತ್ಸಲ್ಯಡು ಪ್ರೀತಿ ವಿಶ್ವಾಸ ಬರು. ಓಕೆ. ತಪ್ಪು ನೋವು ತಪ್ಪುಂದು ಮಲ್ಪ ಏನಂದ್ರೆ ಅವೇನ್ ಬಕ್ಕಲ್ಲ ಇಗ್ನೋರ್ ಮಲ್ತಿದ್ದವೇನು ಅಕ್ಕಲ್ಲ ಏನ್ ಬಕ್ಕಲ್ಲ ಅವೇ ರಸ್ತೆ ಪೋರೆ ಬಿಡ್ತೇವೆ. ವಾತ್ಸಲ್ಯ ಪಂಡ ಅಕುಲು ತಪ್ಪು ತನ್ನ ಅಪ್ಪ ಇಂಚ ತನ್ನ ಜೋಕ್ಲೆಗ್ ಅಕುಲು ತಪ್ಪು ಮಲ್ತಿರಡ ಕಲಿ ಕಲ್ಪ ಅವೇತಿ ಅಂಚ ಮಲ್ಪೊಡ್ಸಿ ಇಂಚ ಮಲ್ಪೊಡ್ಸಿ ಅಂಚ ಡಿಫ್ರೆನ್ಸ್. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಸೊ ವ್ಯಾಮೋಹ ಬೊಕ ವಾತ್ಸಲ್ಯ ಮಾತಾಜಿ ಪಂಡ ರೈಟ್. ಸೊ ಇಂಚ ಪಂಡ ವ್ಯಾಮೋಹಡ್ ಫಾರ್ ಎಕ್ಸಾಂಪಲ್ ನಾನೊಂಜಿ ಅಪ್ಪ ಎನ್ನ ಬಾಲೆ ತಪ್ಪು ಮಲ್ತೊಂದುಂಡು ಅಣ್ಣ ವ್ಯಾಮೋಹಡ್ ಎಂಚಿನ ಪಂಡ ಏತ್ ತಪ್ಪು ಮಲ್ತುಂಡಲ ಎನ್ನ ಮಗೆ ಅತ್ತ ದಾಲ ತಪ್ಪು ಮಲ್ಪುಜೆ ಎನ್ನ ಕಣ್ಣದ ಎದುರೇ ತಪ್ಪು ಮಲ್ತೊಂದುಲ್ಲೆ ಅಂಡ ದಾಲ ತಪ್ಪು ಮಲ್ಪುಜೆ ದಾದ ತಪ್ಪು ಮಲ್ಪುಜೆ ಎಂದು ಪನ್ಪುನ. ಸೊ ಜೋಕುಲ್ನ ಒಂಜಿ ತಪ್ಪು ನಡವಳಿಕೆಗ್ಲ ಜಸ್ಟಿಫಿಕೇಶನ್ ಮಲ್ಪುನ ಇಜ್ಜಿ ಆಯ್ ಬಾಲೆ ಅಂಡ ತಪ್ಪು ಮಲ್ಪುನ ಸಹಜ ಅಂದ್ ಮನ್ಪುನ. ಆರ್ ನಮ್ಮ ಜಾಸ್ತಿ ಅಟ್ಯಾಚ್ಮೆಂಟ್ ಉಪ್ಪುನ ನಮ್ಮ ಒಂಜಿ ರಿಲೇಟಿವ್ಸ್ ನಮಿತ್ ಆರ್ ನಮ್ಮ ಜನಕುಲ್ನ ಮಿತ್ ಜಾಸ್ತಿ ಅಟ್ಯಾಚ್ಮೆಂಟ್ ಉಪ್ಪುನದಾದೊಂದು ಅವು ಆಕ್ಚುಲಿ ನಮ್ಮ ಒಂಜಿ ವಿನಾಶಗ್ಲ ಕಾರಣ ಆಪುಂಡು. ಅವೇ ವಾತ್ಸಲ್ಯ ಕೊಂಡ ಫಾರ್ ಎಕ್ಸಾಂಪಲ್ ಈ ತಪ್ಪು ಮಲ್ದಾರ ಅಕಲ್ ಪಂದ್ ಕೊರ್ಲೆ ಈ ತಪ್ಪು ಮಲ್ದಾರ ಸರಿ ಮಲ್ಪುಲೆ ನೆಕ್ಸ್ಟ್ ಟೈಮ್ ಹಿಡ್ದು ಎಸ್ ದಯಗ್ ತಪ್ಪು ಮಲ್ತುಂಡ ಬೊಕ್ಕ ದುಂಬು ನಾಶ ಆಪುಂಡಂದಿರಿ ಗೊತ್ತುಂಡ ಐಕೋಸ್ಕರ ಇದ್ದಾದ ಮಲ್ಪ ತಪ್ಪನ್ನ ಪಂದ್ ಕೊರ್ಪಾರ ಬೊಕ್ಕ ಆ ಜನತ ಮಿತ್ತ ವಾತ್ಸಲ್ಯ ಎಸ್ ಕರುಣೆ ತೋಚ್ಪವರ್ ಐಕ್ ಮೂಕೆಲ ಮಲ್ಪಾರ ಎಂಚಿನ ಅವು ಎನ್ನ ಬಾಲೆ ಅಂದ್ ಆಂಡ ಅವ್ ಭಗವಂತ ಕೊಟ್ಟಿನ ಅದನ್ನ ಒಂಜಿ ಎನ್ನ ಇಲ್ಲ ಎತ್ತೊಂದ್ ಬೈದೇರ ಐಕೋಸ್ಕರ ಆಯನ್ ಸರಿ ದಾರಿಡಿ ಅನ್ಗೆ ತೊಂದ್ ಪೋಪ ಎನ್ನ ಬಾಲೆನ ಅಂದ್ ಅವು ಪನ್ಪುನದಾದುಂಡು ಅವ್ ವಾತ್ಸಲ್ಯ ಆಂಡ ಮುಲ್ಪ ನಮ ತೂವಲಿ ಧೃತರಾಷ್ಟ್ರದಾದುಲ್ಲ ವ್ಯಾಮೋಹ ದುರ್ಯೋಧನನ ಮಿತ್ ಆಂಡ ಕುಂತಿ ಮಹಾರಾಣಿ ಆರ್ನ ಒಂಜಿ ವಾತ್ಸಲ್ಯ ಐತನ್ ಪಾಂಡವನ ಮಿತ್ ರೈಟ್. ದೇರ್ ಇಸ್ ಅ ಲಾಟ್ ಆಫ್ ಡಿಫ್ರೆನ್ಸ್. ಕುಂತಿ ಮಹಾರಾಣಿನ ಒಂಜಿ ಒಂದು ತೂಂಡ. ಸೊ ನಮ್ಮ ಇಸ್ಕಾನ್ ಒಂಜಿ ಪುಸ್ತಕಲ್ ಉಂಡು ಟೀಚಿಂಗ್ಸ್ ಆಫ್ ಕುಂತಿ ಮಹಾರಾಣಿ ಆರ್ನ ಒಂಜಿ ಬೋಧನೆ ಮಾತ ಒಂಜಿ ಪಾಂಡವನಕ್ಲೆಗ್ ಆ ಎಂಚ ಒಂಜಿ ಜೋಕುಲೆನ್ನ ಮುಂದು ಮಲ್ತೆರ್ ಬಣ್ಣ ಆರೆಂಚ ಒಂಜಿ ಜೋಕುಲೆನ್ನ ತಾಂಕುದೇರು ಅಂಚ ಪಾಲನೆ ಮಲ್ದೇರು ರೈಟ್. ಸೊ ಅಂಚ ಅದ ರಡ್ಡ್ ಜನಕ್ಕಲ್ನ ಡಿಫ್ರೆನ್ಸ್ ನಮ್ಮ ತೂವಲ್ಲಿ. ಸೊ ನಮ್ಮ ಮನಸ್ಸನ್ನು ದುರ್ಯೋಧನನಿಗೆ ಹೋಲಿಕೆ ಮಾಡಿ ಮತ್ತು ನಮ್ಮನ್ನು ಧೃತರಾಷ್ಟ್ರನಿಗೆ ಹೋಲಿಕೆ ಮಾಡಿ. ಫಾರ್ ಎಕ್ಸಾಂಪಲ್ ಒಂದು ಎಂಚ ಮನಲಿ ಧೃತರಾಷ್ಟ್ರ ನಮಗೆ ఒక ದುರ್ಯೋಧನ ನಮ್ಮ ಮನಸ್ಸಿಗೆ ಎಂಚ ಪನಲಿ ಇದನ್ನ ಎಕ್ಸ್ಪ್ಲೇನ್ ಎಂಚ ಮಲ್ಪಾರೀರು ಸೆರೆಂಡಲ ಪಂಡ್ರೆ ರೆಡಿ ಇಲ್ಲರ ನಮ್ಮ ಮನಸ್ಸು ದುರ್ಯೋಧನ ಲೆಕ್ಕ ಪಂಡ ನಮ್ಮ ಏಪಲ ನಮ್ಮ ಮನಸ್ಸು തന്നെ ನಮಕೇನು ರೈಟ್ ಮನಸ್ ಪನ್ಕೊಂಡಿತ್ತೆ ಎಂಚಿನೇ ಭಗವದ್ಗೀತೆ ಇದಾಯ್ಪೋದು ಜಾಗಿಂಗ್ ಮಲ್ಪೋಗ ಓಕೆ ಮನಸ್ ಪಂಡು ಯಾನ್ ಜಾಗಿಂಗ್ ಮಲ್ಪರ ಪೋಯ ಎನ್ನತಿನ ಒಂಜಿ ಇಂಡಿಪೆಂಡೆಂಟ್ ಆತಿನ ಥಾಟ್ ಇಜ್ಜಿ ನಮ್ಮ ಮನಸ್ಸುದಾದ ಪನ್ಪುಂಡು ನಮ್ಮ ಅವೆನ್ನೆ ಮಲ್ಪ ಇನಿ ಮೂಡಿಜಿ ಇನಿ ಮೂಡ್ ಉಂಡು ಆ ಮೂಡ್ ಸ್ವಿಂಗ್ಸ್ ರೈಟ್ ಅವ್ ಮಾತದಾದ ಉಂಡು ಅವ್ ಮನಸ್ಸದ ಒಂಜಿ ಆಟ ಅವ್ರ ನಮ್ಮದಾದ ಮಲ್ಪ ಐತವಲೆ ಪೊದ್ಬಿಡ್ಪ ನಮ್ಮ ಮನಸ್ಸುದಾದ ಪನ್ಪುಂಡು ಇನಿ ಐಸ್ ಕ್ರೀಮ್ ತಿನ್ಕಂತ ರಪ್ಪ ಪೋದ್ ಕೆಲವೇ ಕಂಟ್ರೋಲ್ ಮಲ್ಪರೇನ ಆಪುಜಿ ಮನಸ್ಸನ್ ಬೊಕ ದಾದ ಮನಸ್ಸು ಪನ್ಪುಂಡು ಅವೆನ್ನೆ ಮಲ್ಪುನ. ಸೊ ಸಿಮಿಲರ್ಲಿ ಧೃತರಾಷ್ಟ್ರ ದುರ್ಯೋಧನ ದಾದ ಪನ್ಪುಂಡು ಎಸ್ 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 ಅಂತ ಪನೊಂದುಲ್ಲೆರ್ ಸೊ ನಮ್ಮಲ ಅಂಚನೆ ಮನಸ್ಸು ದಾದನಾದನ ಪನೊಂದುಕೊಂಡು ಏನಪ್ಪ ಅನ್ನೋದಿತ್ತೆ ನಮ್ಮ ಮನಸ್ಸಿಗೆ ಅವು ಮೈಂಡ್ ರೀಡಿಂಗ್ ಮೆಷಿನ್ ಇತ್ತೆ ಮಾತ ಮಲ್ಪರೆ ಟ್ರೈ ಮಲ್ತೊಂದುಲ್ಲೆರ್ ಅವು ಬಿ ನೀ ಬತ್ತುಂಡ ನಮ್ಮ ಮನಸ್ಸುದ ರೀಡ್ ಮಲ್ತುಂಡ ಬೊಚ್ಚಾಯಿನ ವಿಷಯ ಮಾತಾಡ್ಕೊಂಡು ನಮ್ಮ ಮೋನೆ ತೊಚ್ಪಾರೆ ಆವಂದ ಆಯ್ತ ಬೊಕ್ಕ ಬಿಕಾಸ್ ನಮ್ಮ ಮನಸ್ಸು ಆತೊಂಜಿ ಕಡೆತ್ತ ಕಲಿಯುಗದ ಮನಸ್ಸು ಇತ್ತಿನೆಟ್ ನೀಚವಾದಿನ ಮನಸ್ಸು ನಮ್ಮ.
ಸೊ ಐಕೋಸ್ಕರ ಅವೆನ್ ಕಂಟ್ರೋಲ್ ಮಲ್ಪುನ ನಮ್ಮ ಒಂಜಿ ಡ್ಯೂಟಿ ಅನ್ಪನೊಡು. ಬಿಕಾಸ್ ಇತ್ತೆ ಮಾತ ನಮ್ಮ ಕ್ರೈಮ್ ಅವು ಮಾತ ತೂಪ ದಾಯಿಗ್ ಬಿಕಾಸ್ ಜನಕ್ಕಲ್ ನಮ್ಮ ಮನಸ್ಸು ಕಂಟ್ರೋಲ್ ಎಡಿಚ್ ಐಕೋಸ್ಕರ ಅಕಲ್ ಮಾತ ಕ್ರೈಮ್ ಮಾಡ್ತಾರೆ ತೂಪರ್. ಅವೇನ್ ನೆಕ್ಸ್ಟ್ ಒಂಜಿ ಟಾಪಿಕ್ ಬರ್ಕೊಂಡು ಅತೃಪ್ತಿ ಬೊಕ್ಕ ಅಧರ್ಮ ನಡುವಿನ ಸಂಬಂಧ ಪಂಡ ಈರ್ ಅತೃಪ್ತ ಇತ್ತಂಡ ಡೆಫಿನೆಟ್ಲಿ ಈರ್ ಅಧರ್ಮನ ಮಲ್ಪಾರ್ ಇಂಚ ಉಂಡು. ಫಾರ್ ಎಕ್ಸಾಂಪಲ್ ಎಂಡ ಮಾತ ಸಂಪತ್ತುಂಡು ಇಲ್ಲಾಡು ಮಾತ ಜನಕ್ಕುಂದುಂಡೇರ್ ಮಾತ ಉಂಡು. ಧೃತರಾಷ್ಟ್ರನೇ ಎಕ್ಸಾಂಪಲ್ ತೋಲೆ ರೈಟ್. ಧೃತರಾಷ್ಟ್ರಗ್ ದಾದ ಇತ್ತಿಜಿ ಅರೆಡ ಎಡ್ಡೆ ಕುಟುಂಬ ಇತ್ತಂಡು, ನೂದು ಜೋಕುಲು ಇತ್ತೆರ್, ಬೊಕ ಪತಿವ್ರತ ಪತ್ನಿ ಗಾಂಧಾರಿ ದೇವಿ ಇತ್ತಲ್, ಅವತ್ತಂದೆ ಸಂಬಂಧಿಕರು ಸಂಜಯ, ವಿದುರ, ಭೀಷ್ಮ ಒಂಜೊಂಜರ್ದು ಒಂಜೊಂಜಿ ಸಂಬಂಧಿಕರು ದಾದ ಬೋರ್ಡ್ ಅವನ್ ಮಾತ ಕೊರ್ಪುನ ಅಕಲ್ಲ ಜೀವನನೇ ಕೊರ್ಪುನ ಅಂಚಿನ ಸಂಬಂಧಿಕರು ಇತ್ತೇರು ರೈಟ್. ಈತೊಂಜಿ ಫಾಲೋವರ್ಸ್ ಇತ್ತೇರು ಧೃತರಾಷ್ಟ್ರಗ್, ಸಿಟಿಸನ್ಸ್ ಮಾತೊಂಜಿ ಹಸ್ತಿನಾಪುರದ ಜನಕ್ಲೆಗ್ ಧೃತರಾಷ್ಟ್ರ ಪಂಡ ಒಂಜಿ ರೆಸ್ಪೆಕ್ಟ್ ಕೊರೊಂದಿತ್ತೆರ್ ಮಾತೆರ್ಲ. ಬೊಕ್ಕ ಅಕಲ್ನ ಒಂಜಿ ಮೆಗ್ದಿಲ ಪಂಡ ಕುಂತಿ ಮಹಾರಾಣಿ ದಾದ ಒಂಜಿ ತಪ್ಪು ಮಲ್ತುಂಡಲ ಆಲ್ ಸಹನೆ ಮಲ್ತೊಂದು ಪೋಂದಿತ್ತಲ್, ಓವೇ ಒಂಜಿ ಕಂಪ್ಲೇಂಟ್ ಬರಂದಿ ಲೆಕ್ಕ ತೋಂದಿತ್ತಲ್ ರೈಟ್. ಸೊ ಈತ ಮಾತ ಇತ್ತಂಡು. ಬೊಕ್ಕ ಐಶ್ವರ್ಯ, ಕಾಸು, ರಾಜ್ಯ, ನಮ್ಮ ಕಲಿಯುಗಡ್ ನಮ್ಮ ದಾದ ಮಾತ ಒಂಜಿ ಇಮ್ಯಾಜಿನ್ ಮಲ್ಪತುಲೆ ಎನ್ನ ಒಂಜಿ ಮಸ್ತ್ ಮಲ್ಲ ಇಲ್ಲವಡು ಎಡ್ಡೆ ಬೊಡದಿ ಬರೋಡು, ಎಡ್ಡೆ ಕಂಡನಿ ಆವಡು, ಅವು ಒಂದು ಕಾರ್ ಅವು ಒಂದು ಮಾತ ನಮ್ಮ ಏನು ಅವ್ ಮಾತ ಧೃತರಾಷ್ಟ್ರಡ್ ಆಲ್ರೆಡಿ ಇತ್ತುಂಡು. ಆಂಡ ಮನಸ್ಸುಡು ಶಾಂತಿ ಇತ್ತುಂಡ ಇಜ್ಜಿ ದಾಯಿಗ್ ಅಯ್ಯಗ ಒಂಜೇ ಒಂಜಿ ಇಡೀ ಜೀವನ ಆಯ ಬುಲ್ತಿನ ಒಂಜೇ ಒಂಜಿ ದಾದ ಎಂಕು ಕಣ್ಣಿಜ್ಜಿ ಕೃಷ್ಣ ಬತ್ ಸ್ವತಃ ಅರ್ನ ಒಂಜಿ ರೂಪನ್ ಆಯ ತೊಚ್ಪಾಯರ್ ಆಂಡಲ ಆಯ ಬಂದು ಎಂಕು ಕಣ್ಣಿಜ್ಜಿ ಭಗವಂತ ಎಂಕ್ ದಾಯಗ್ ಅಂಚಿನ ಒಂಜಿ ಜೀವನ ಕೊರಿಯರ್, ಎಂಕ್ ಕುರುಡ ದಾಯ ಮಂತ ಭಗವಂತ ಕೃಷ್ಣ ಸ್ವತಃ ಬತ್ ಪಂಡ್ಯಾರ್ ಧೃತರಾಷ್ಟ್ರ ನಿಂದ ಮಾತ ಉಂಡತ ಜನಕ್ಲೆಗ್ ಅರ್ಥ ಕಾಮ ಮೋಕ್ಷ ಮಾತ ನಿಕ್ ಕೊರ್ತೆಯಾನ ಆಂಡ ನಿಕ್ ಮನಸ್ಸುಡು ಶಾಂತಿ ಇಜ್ಜಿ ಐಕೋಸ್ಕರ ಲಾಸ್ಟಿಗ್ ದಾದಂಡೆ ಯುದ್ಧ ಮಲ್ಪಾಡ್. ತುಲೆ ಯುದ್ಧದಾದ ಉಂಡು ಅವ್ ಖಾಲಿ ದುರ್ಯೋಧನನ ಸ್ವಾರ್ಥ ಇವನ್ ಧೃತರಾಷ್ಟ್ರನಲ ಸ್ವಾರ್ಥ. ಇವನ್ ಧೃತರಾಷ್ಟ್ರಲ ಯುದ್ಧ ಬೋಡು ಒಂದೆ ಎನ್ನೊಂದಿತ್ತೆ ದಾಯಿಗ್ ವಿನಿ ಎಲ್ಲ ಯುಧಿಷ್ಠಿರ ಬತ್ ಡೆಫಿನೆಟ್ಲಿ ಪಾಂಡುನ ರಾಜ್ಯ ಇತ್ತು. ಧೃತರಾಷ್ಟ್ರ ಓ ಕಂಟ್ರಿಲ ಹ್ಯಾಂಡಿಕ್ಯಾಪ್ ಪರ್ಸನ್ ಪ್ರೆಸಿಡೆಂಟ್ ಪ್ರೈಮ್ ಮಿನಿಸ್ಟರ್ ಮಲ್ಪುಜೆರ್ ಓವೇ ಕಂಟ್ರಿ ದಾಯಿಗ್ ಇಟ್ಸ್ ನಾಟ್ ಪ್ರಾಕ್ಟಿಕಲ್. ಅವ್ ಪ್ರಾಕ್ಟಿಕಲೇ ಆಗ್ತದೆ. ಒಂಜಿ ರಾಜ್ಯ ಪಂಡ ಎಂಚ ಒಪ್ಪೋಡು, ಒಂಜಿ ಕ್ಷತ್ರಿಯ ಪಂಡ ಎಂಚ ಒಪ್ಪೋಡು ಖಾಲಿ ಮನಸ್ಸುಲ ಕಂಟ್ರೋಲ್ ಇಡ್ಕೊಂಡು ಆಯನ ಬಾಡಿಲ ಫಿಟ್ ಆದ್ ಉಪ್ಪೋಡು. ಸೊ ಧೃತರಾಷ್ಟ್ರ ವಾಸ್ ನಾಟ್ ಫಿಟ್ ಫಾರ್ ರಾಜ್ಯ ಮಲ್ಪರ ಫಿಟ್ ಇತ್ತಿಜೆರ್ ಮನಸ್ಸುಲ ಶಾಂತಿ ಡಿತ್ತಿಜಿ ಇವನ್ ಬಾಡಿಲ ಆಯನ ಒಂಜಿ ಹೆಲ್ಪ್ ಆವೊಂದಿತ್ತಿಜಿ ರೈಟ್. ಎಟ್ ದ ವಾನಪ್ರಸ್ಥ ಸ್ಟೇಜ್ ಪಂಡ 5 ವರ್ಷ ಆಯಿ ಬೊಕ್ಕ ದುಂಬುದ ಕಾಲಡ್ ಇಲ್ಲು ಬುಡ್ದು ವಾನಪ್ರಸ್ಥ ಪಂಡ ವನಕ್ ಪೋಂದಿತ್ತೆರ್ ನನ್ನೆಮ್ಮೆ ಎಲ್ಪ ವರ್ಷ ಆಂಡಲ ರಾಜ್ಯ ಮಲ್ಪ ಎಂದು ಕುಲೊಂದಿತ್ತ ಧೃತರಾಷ್ಟ್ರ. ಸೊ ಪ್ರಾಕ್ಟಿಕಲಿ ತೂನಾಗ ಧೃತರಾಷ್ಟ್ರ ಫಿಟ್ ಅತ್ ರಾಜ್ಯ ಮಲ್ಪರ. ಸೊ ಪಾಂಡು ಕೊರ್ದಿತ್ತಾರೆ ಭೀಷ್ಮ ಡಿಸಿಷನ್ ಗೆ ತನಿಯರಿ ಆನ್ ಪಾಂಡು ಕೊರ್ಪೇನ್ ಅಣ್ಣ ಪಾಂಡು ಮೃತ್ಯು ಆಂಡ್ ಮಾತಾರೆಗ್ಲ ಗೊತ್ತೇನೆ. ಸೊ ಡೆಫಿನೆಟ್ಲಿ ಪಾಂಡುನ ಮೃತ್ಯು ಆಯಿ ಬೊಕ್ಕ ಅವ್ ರಾಜ್ಯ ಯುಧಿಷ್ಠಿರ ಕೋಡ್ ಆ ಟೈಮ್ ಇಡು ಪಂಡ್ಯರು ಯುಧಿಷ್ಠಿರ ಎಲ್ಯ ಯಾನ್ ತೂಪ ಅಂದ್ರೆ ಧೃತರಾಷ್ಟ್ರ ಪಂಡ್ಯ ಯಾನ್ ರಾಜ ಆಪುಜಿ ಎನ್ನ ಪಟ್ಟಾಭಿಷೇಕ ಕೊಡ್ತಿ ಯಾನ್ ಜಸ್ಟ್ ತೂ ಅಂದ್ ಕುಲ್ಲುವೆ ಅಂದ್ ಪಂಡ್ಯ. ಸೊ ಐಕೋಸ್ಕರ ಪಟ್ಟಾಭಿಷೇಕ ಆತುಜಿ ಧೃತರಾಷ್ಟ್ರನ ಅಂಡ ಕುಲೋಂದಿತ್ತೆ ಅಂಡಿತ್ತೆ ಲಕ್ಕೋಡಿತ್ತುಂಡು ರಾಜ್ಯನ್ನ ಯುಧಿಷ್ಠಿರ ಕೊರ್ದು ಬಿಡೋಡಿತ್ತುಂಡು ಅಯ್ಯನ ಪ್ರಾಮಿಸ್ ಇತ್ತುಂಡು ಅವ್ ಯಾನ್ ಕೊರ್ಪೆ ಅಂತ ಕೊರ್ತುಜಿ ದಾಯಿಗ್ ಆತೃಪ್ತ ಇಂಕ್ ನನಲಾ ಬೋಡು ಪಂದ್ ಅತೃಪ್ತಿ ಇತ್ತು. ಸೊ ಅಧರ್ಮ ಆಂಡಲ್ಪ. ಸೊ ಯುಧಿಷ್ಠಿರ ಕೊರ್ದಿತ್ತುಂಡ ಇತ್ ಮಲ್ಲ ಯುದ್ಧ ಆವರೆ ಸಾಧ್ಯನ ಇತ್ತು ಅಂಡ ಕೃಷ್ಣ ಪಂಡೇರ್ ಯುದ್ಧ ಬೋಡಿತ್ತ ದಾಯಿಗ್ ಅಧರ್ಮ ಜಾಸ್ತಿ ಆಂದುಂಡು. ಬೊಕ್ಕ ಮುಲ್ಪ ನಮ್ಮ ದುರ್ಯೋಧನ ಒಂಜಿ ಒಂದು ದೃಷ್ಟಿಕೋನ ತೂಂಡ ದುರ್ಯೋಧನನ ಎಕ್ಸ್ಪ್ರೆಷನ್ ಮುಲ್ಪ ತುಲು ಎಂಚ ಇತ್ತುಂಡು ಪೋಡಿಗೆಡುಲ್ಲೆರ್ ದಾಯಿಗ್ ದುರ್ಯೋಧನ ಪೋಡಿಗೆಡುಲ್ಲೆರ್ ಮುಲ್ಪ
ಯುದ್ಧ ಭೂಮಿನ್ ತೂದು ದಾಯಿ ಪೋಡಿಗೆ ಉಂಟುಂಡು. ಎಸ್ ದುರ್ಯೋಧನ ದಾಯಿ ಪೋಡಿಗೆ ಉಂಟುಂಡು ಯುದ್ಧ ಭೂಮಿನ್ ತೂದು. ನಾರ್ಮಲಿ ಅದು ದುರ್ಯೋಧನ ಏರ್ನ ಸರಿಸಮಾನ ಅಂತಾರೆ ಇನ್ನೊಂದಿದ್ದಾರೆ. ಅವ್ರ ಜಾಸ್ತಿ ವೈರತ ಪಾಂಡವನ ಅಕ್ಕಲ ಹಿಡಿದು ಜಾಸ್ತಿ ಕೋಪ ಏರ್ನ ನಿಂತಿತ್ತು ದುರ್ಯೋಧನದು. ಭೀಮ. ಸೊ ದುರ್ಯೋಧನ ಮಲ್ಲ ರಾಜನ ಲೆಕ್ಕ ಮಲ್ಲ ಯೋಧನ ಲೆಕ್ಕ ಕೊಚ್ಕೊಂಡಿತ್ತೆ ಅಂಡ ಭೀಮಾಗ ತೂಯಿ ಪೆಟ್ಟಿಗ್ ಐ ಕೋಡಿಗೆ ಶುರು ಅಂತ ಅಂಚಿನ ಸಿಚುವೇಶನ್ ಕ್ರಿಯೇಟ್ ಅಲ್ಪ. ಸೊ ಅದಕ್ಕೋಸ್ಕರ ಇಮ್ಮಿಡಿಯೇಟ್ ಅದು ದ್ರೋಣಾಚಾರ್ಯನಲ್ಪ ಬರ್ತಾರೆ. ದ್ರೋಣಾಚಾರ್ಯನಲ್ಪ ಬರ್ದಾದ ಪಂಚರ್ಯಲೆ ಪಶ್ಚೇತಾಂ ಪಾಂಡು ಪುತ್ರಾಣಾಮಾಚಾರ್ಯಂ ಮಹತೀಂ ಸಮು ಯೂಢಂ ದ್ರುಪದ ಪುತ್ರೇಣ ತವ ಶಿಷ್ಯೇಣ ಧೀಮತ. ಸೊ ಇತ್ತ ಅನುವಾದ ಮುನ್ಪದಾದ ಪನೊಂದುಲೆ ಆಚಾರ್ಯರೇ ಅಂದ ದ್ರೋಣಾಚಾರ್ಯ ಪನೊಂದುಲೇರು ನಿಮ್ಮ ಚತುರ ಶಿಷ್ಯನಾದ ದ್ರುಪದನ ಮಗನು ಕೌಶಲ್ಯದಿಂದ ವ್ಯೂಹ ರೂಪಕವಾಗಿ ರಚಿಸಿದ್ದಾನೆ ಈ ಪಾಂಡವನ ಸೈನ್ಯವನ್ನು ನೋಡಿ. ಸೊ ದ್ರುಪದ ಪುತ್ರ ಏರು ದ್ರುಪದನ ಮಗೆ ಏರು ದೃಷ್ಟದ್ಯುಮ್ನ. ದೃಷ್ಟದ್ಯುಮ್ನ ಏರ್ನ ಶಿಷ್ಯ ದ್ರೋಣಾಚಾರ್ಯನ ಶಿಷ್ಯರ. ಸೊ ಎರೆಗಾನೆಲ್ಲ ಬ್ಯಾಕ್ ಗ್ರೌಂಡ್ ಸ್ಟೋರಿ ಗೊತ್ತುಂಡ ಆಯ್ತು. ದ್ರುಪದ ಬೊಕ್ಕ ದ್ರೋಣಾಚಾರ್ಯನ ಮಿಡಲ್ ದ ರಿಲೇಷನ್ ಎಂಚೈತಂದು ದ್ರುಪದ ಬೊಕ್ಕ ದ್ರೋಣಾಚಾರ್ಯ ಅಕುಲು ಶತ್ರುನ ಕಲಿಸ್ತೇವೆ. ಸೊ ಅಂಚಾದ ದುರ್ಯೋಧನ ಪಂಡಾರೇಗ್ ಅವು ಶತ್ರುತ್ವ ಒಂದ ಹತ್ರದ ದ್ರುಪದನ ಪುದರಿಂಗೆ ಒಂಜಿ ಪೊಲಿಟಿಕಲ್ ಮೈಂಡ್ ಅಂಚ ಒಪ್ಪುಂಡು ಪೊಲಿಟಿಷಿಯನ್ಸ್ ಪಂಡ ಅಕಲ್ ಮಲ್ತು ತಚ್ಪವಜೆರ್ ಬಾಯಿಡೆ ಗೊಬ್ಬು ಅಂಚಿನ ಒಂಜಿ ದುರ್ಯೋಧನನ ಒಂಜಿ ಅಂಚಿನ ಒಂಜಿ ಚರಿತ್ರೆ ಇತ್ತಂಡು. ಇಂಚ ಪಂಡ ದ್ರೋಣಾಚಾರ್ಯ ಬೊಕ್ಕ ದ್ರುಪದ ಅಕಲ್ ವೈರಿ ಪಂಡ ಡೆಫಿನೆಟ್ಲಿ ದ್ರೋಣಾಚಾರ್ಯ ಬ್ರಾಹ್ಮಣ ಕೆರ್ರೆ ಪೋಪುಜೆರ್ ಅಂಡಲ ಡೆಫಿನೆಟ್ಲಿ ಕ್ಷತ್ರಿಯ ಬ್ರಾಹ್ಮಣ ಆಪರ್ ಅಂಡ ದ್ರುಪದ ಆಯೆ ಎಂಚಿನ ಕ್ಷತ್ರಿಯ ಪಂಡ ಆಯೆ ಯಾನ್ ಕೆರ್ದು ಬುಡ್ಪೆ ದ್ರೋಣಾಚಾರ್ಯನ ಆತೊಂಜಿ ಶತ್ರುತ್ವ. ಅದಕ್ಕೋಸ್ಕರ ಆ ಯಜ್ಞ ಮಲ್ಪ ಪುತ್ರ ಕಾಮಿಷ್ಟಿ ಯಜ್ಞ ಅವು ಪುತ್ರ ಮಗೆ ತಿಕ್ಕುವೆ ಆಯ್ನ ಒಂಜೇ ಒಂಜಿ ಜೀವನ ಪರ್ಪಸ್ ಎಂಚಿನ ದ್ರೋಣಾಚಾರ್ಯನ್ ಕೆರ್ಪುನ. ಇತ್ತೆ ಅವು ಮಗೆ ಹುಟ್ಟದೆ ಅಂಡ ಐಗ್ ಶಿಕ್ಷಣ ಕೊರೊಡತ ಏರ್ ಕೊರ್ಪೆರ್ ಬೆಸ್ಟ್ ಏರ್ ದ್ರೋಣಾಚಾರ್ಯ ದ್ರುಪದ ಗೊತ್ತಿನ. ಸೊ ಅದಕ್ಕೋಸ್ಕರ ದ್ರುಪದ ದ್ರೋಣಾಚಾರ್ಯ ನಲ್ಪ ಕಡಕ್ ಹೋಗ್ಯ. ದ್ರೋಣಾಚಾರ್ಯ ಬ್ರಾಹ್ಮಣ ಎಂಚ ಪಂಡ ಏರ್ಲ ಯಾನ್ ಜ್ಞಾನಕ್ಕೆ ತೊಂದರೆ ಬರ್ಪೆ ಅನ್ಪಂಡಾಗ ಇವನ್ ಕ್ಷತ್ರಿಯ ನಕಲ್ ಬಂದಾಗಲ್ಲ ಬ್ರಾಹ್ಮಣ ನಕಲ್ ಅಕ್ಲೆನ್ ನಾಲೆಡ್ಜ್ ಜ್ಞಾನ ಕೊರೊಂದಿತ್ತೇರು ಅವ್ರ ಕ್ಷತ್ರಿಯ ಜ್ಞಾನ ಎಲ್ಲ ಕೊರೊಂದಿತ್ತೇರು. ಸೊ ಅದಕ್ಕೋಸ್ಕರ ದೃಷ್ಟದ್ಯುಮ್ನ ಬಂದಾಗ ದ್ರೋಣಾಚಾರ್ಯ ರಿಜೆಕ್ಟ್ ಮಲ್ತಜೇರು ಇನ್ಫ್ಯಾಕ್ಟ್ ಆರ್ ದಾದ ಮಲ್ತಾರ ಮಾತ ಒಂಜಿ ಯುದ್ಧ ಕಲೆಯನ್ನ ಕಲ್ಪಾತ್ ಕೊರಿಯರ್. ಸೊ ಅದಕ್ಕೋಸ್ಕರ ಇತ್ತ ದುರ್ಯೋಧನ ದಾದ ಮಲ್ತೊಂದುಲ್ಲೇರು ಆರ್ ಪನೊಂದುಲ್ಲೇರು ಈರ್ನ ಶಿಷ್ಯನಾದ ದ್ರುಪದನ ಮಗೆ ಡೈರೆಕ್ಟ್ ಆದ ದೃಷ್ಟದ್ಯುಮ್ನ ಪನೊಂದಿತ್ತು. ದ್ರುಪದನ ಮಗೆ ತುಲೆ ಅಂಚ ಉಲ್ಲೆ ಸೊ ದ್ಯಾಟ್ ದ್ರುಪದನ ನೆನಪ್ ಬರಾಡು ಎರೆಗ್ ದ್ರೋಣಾಚಾರ್ಯ ಐತ ಬೊಕ್ಕ ಐಗ್ ಅರೆಗ್ ರೋಷ ಬರಾಡು ಅವರನೆ ఒక ಮಾತನ್ನ ಕೆರ್ರೆ ಆರ್ಕೋವಾಡು ಬಿಕಾಸ್ ದ್ರೌಪದಿನ ವಸ್ತ್ರಾಭರಣ ಆನಾಗ ಏರ್ಲ ಮಣಿತುಜೆರಲ್ಪ ಭೀಷ್ಮ ದ್ರೋಣ ಎಲ್ಲ ಮಣಿತುಜೆರ್. ಸೊ ಐಕ್ ಮೆರೆಗ್ ದುರ್ಯೋಧನ ಫೀಲಿಂಗ್ ಆಪುಂಡು ಎಂಚಿನ ಪಂಡ ಯುದ್ಧ ಎನ್ನ ಸೈಡ್ ಮಲ್ತೊಂದುಲ್ಲೆರ ಅಂಡ ಪಾಂಡವನಕ್ಲೆನ್ ತೂದು ಭೀಷ್ಮ ಒಕ್ಕ ದ್ರೋಣ ಪಾಂಡವನಕ್ಲೆನ ಸೈಡ್ ಪೋಂಡ ಅಂದ ಕೋಡಿಗೆ ಬತ್ ಆಯ ಮುಲ್ಪ ಐತೆ ಪೊಲಿಟಿಕಲ್ ಪಾತ್ರ ಒಂದಿಲ್ಲ ಪೊಲಿಟಿಕ್ಸ್ ಲೆಕ್ಕ. ಎಂಚ ಪಂಡ ದ್ರೋಣಾಚಾರ್ಯ ಈ ಬಾರಿ ಪಾಂಡವರೊಂದಿಗೆ ಸೌಮ್ಯವಾಗಿ ಇರುವುದಿಲ್ಲ ಎಂದು ಖಚಿತಪಡಿಸಿಕೊಳ್ಳಲು ಪಂಡ ಬಿಕಾಸ್ ತುಲೆ ದ್ರೋಣಾಚಾರ್ಯನ ಫೇವ್ರೆಟ್ ಶಿಷ್ಯ ಅರ್ಜುನ. ಸೊ ಡೆಫಿನೆಟ್ಲಿ ಫೇವ್ರೆಟ್ ಶಿಷ್ಯ
ಎದುರುಪ್ಪುನಾಗ ಅದಾದ ಹಾಕೊಂಡು ಓ ಎನ್ನ ಶಿಷ್ಯ ಆತ ಕರುಣೆ ಬತ್ತಂಡ. ಸೊ ಅವು ಒಂಜಿ ಕರುಣೆ ಬತ್ತಂಡ ಅಂದ್ ಎನ್ನದು ದುರ್ಯೋಧನ ಇಟ್ಟದ ಅದ ಮಾಡ್ಕೊಂಡ್ರೆ ಇಂಚಿನ ಮಾತ ಪಾತ್ರ ಒಂದಿಲ್ಲ ಅರೆ ಕೋಪ ಬರ್ತಿಲೆಕ್ಕ ಬೊಕ್ಕ ಅರೆನ್ವೇರು ಭೀಮ ದಾದೊಂದು ಅರ್ಜುನ ಅಕ್ಲೆನ್ ಯಾನ್ ದಾದ ಮಲ್ಪ ದ್ರೋಣ ಬೊಕ್ಕ ಭೀಷ್ಮನ ಸಮಾನ ದೀಪೆ. ಸೊ ದಟ್ ಅಕ್ಲೆಗ್ ಅಪಮಾನ ಆವಡ್ ಬೊಕ್ಕ ಅಕ್ಲ್ ಕೋಪಡ್ ಯಾನ್ ಮಲ್ಲ ಅಂದ್ ತೊಚ್ಪಾವಡ್ ಭೀಮಡ್ದು ಮಲ್ಲ ಅಂದ್ ತೊಚ್ಪಾವಡ್. ಸೊ ನಮ್ಮ ತೂಪ ಬೇತೆ ಬೇತೆ ಒಂಜಿ ಪೊಲಿಟಿಕಲ್ ರೀಸನ್ಸ್ ದುರ್ಯೋಧನ ಪನ್ಪೆ ರಾಜಕೀಯ ನಡವಳಿಕೆ. ಸೊ ಮುಲ್ಪ ಇಂಚಿನ ಒಂಜಿ ಮನಸ್ಥಿತಿ ದುರ್ಯೋಧನ ಇತ್ತಂಡ್. ಸೊ ಬಾಯಿಡ್ ಆರ್ ಬೇತೆ ಬೇತೆ ಒಂಜಿ ಉಂದೆನ್ ಅನ್ನೊಂದುಲ್ಲೆ. ಸೊ ಐಕೋಸ್ಕರ ಪ್ರಭುಪಾದ್ ಆರ್ನ ಒಂಜಿ ಭಾವರ್ತಡ್ ದುರ್ಯೋಧನನ ಬಗ್ಗೆ ಎಕ್ಸ್ಪ್ಲನೇಷನ್ ಕೊರ್ನಾಗ ಆರ್ ಪನ್ಪೆರೆ ವೈದಿಕ ಸಂಸ್ಕೃತಿಡ್ ಆತ ತಾಯಿನ ಪನ್ಪಿನ ಒಂಜಿ ವರ್ಡ್ ಬರ್ಪುಂಡು. ಅವ್ ಆತ ತಾಯಿನ ಪಂಡ ಆಕ್ರಮಣಕಾರಿಗಳು, ಈ ಕನ್ನಡ ಪಂಡ ಆಕ್ರಮಣಕಾರಿಗಳು. ಸೊ ಐತ್ ಆಜಿ ಟೈಪ್ ಜನಕ್ಕಲ್ ಬರ್ಪೇರ್ ಮೇಯ್ನ್ ಆಗಿ ಅಕ್ಕಲ್ ಎಂಚಿನ ಪಂಡ ರಾಜ್ಯಡ ಅಂಚಿನ ಜನಕ್ಕಲ್ ಇತ್ತಂಡ ರಾಜನ ಕರ್ತವ್ಯ ಇಮ್ಮಿಡಿಯೇಟ್ ಆದ ಅಕ್ಕಲೇನ್ ಗಲ್ಲು ಶಿಕ್ಷೆ ಕೊಟ್ಟು ಕೆರ್ದು ಬಿಡ್ಪುನ ಆರ್ ಡೆಫಿನೆಟ್ಲಿ ಅಕ್ಲೆ ಕೆರ್ದು ಬಿಡ್ಪುನ ಇಂಚಿನ ಆಜಿ ಕೆಲಸ ಏರಾಂಡೆಲ್ಲ ಮಂತಂಡ. ಓಕೆ ನೆಟ್ಟಿಡ್ದೆಲ್ಲ ಜಾಸ್ತಿ ಉಂಡ ಒಂದು ಆಜಿ ಕೆಲಸ ದಾಯಿಗೆ ಇಂಚಿನ ಜನಕ್ಕಲ್ ಜಾಸ್ತಿ ಹೊರ್ತು ಒಂದು ಭೂಮಿ ಇಡ್ತಂಡ ಜಾಸ್ತಿ ಜಾಸ್ತಿ ಪಾಪ ಕರ್ಮ ಮಲ್ಪೇರ. ಐಕೋಸ್ಕರ ದುಂಬುದ ರಾಜ ನಮ್ಮ ದುಂಬುದ ರಾಜ ಅಂತುಂಡ ಇತ್ ಖುಷಿಟ್ ಸಂತೋಷ ಹಿಡಿತೆ ದಾಯಿ ಪಂಡ ಇಂಚಿನ ಜನಕ್ಲೆನ್ ಇಮ್ಮಿಡಿಯೇಟ್ ಆದ್ ಕೆರೊಂದಿತ್ತೆ. ಸೊ ದಾಟ್ ದುಂಬು ಪೋದು ಪಾಪನ್ನು ಮಲ್ಪುಜೆರ್ ಬೊಕ ನರಕಗ್ ಪೋಪುನ್ ಹಿಡ್ದಿಲ್ಲ ಉಂದು ಆಪೆರ ಅದೇನು. ಸೊ ಒಂಜಿ ವಿಷ ಕೊಡುವವನು. ಸೊ ನಮ್ಮ ಮಾತರೆಗ್ಲ ಗೊತ್ತುಂಡು ದುರ್ಯೋಧನ ಭೀಮಾಗ ವಿಷ ಕೊರ್ರೆ ಪೋಂದಿತ್ತೆ ಮಸ್ತ್ ಸತಿ ಪಾಯಸಡ್ ವಿಷ ಕೊರ್ರೆ ಎಲ್ಲಿ ಒಪ್ಪುನಾಗ ರೈಟ್. ಐತ ಬೊಕ್ಕ ಬೆಂಕಿ ಹಚ್ಚುವುದು ಲಕ್ಷಾಗ್ರಹ ನಮ್ಮ ಮಾತರೆಗ್ಲ ಗೊತ್ತುಂಡು ರೈಟ್. ಎಂಚ ತೂ ಕೊರಿಯರು ಬೊಕ್ಕ ಮಾರಕ ಆಯುಧಗಳಿಂದ ದಾಳಿ ಮಾಡುವುದು ರೈಟ್. ಶಕುನಿ ಪಗಡೆ ಆಟ ಅವಳ ಮಾರಕ ಆಯುಧನ್ ಪಗಡೆ ಒಂದಿಜ್ಜಿಂಡಲ್ಲ ತಲ್ವಾರ್ ಲೆಕ್ಕ ಇಜ್ಜಿಂಡಲ್ಲ ಅವು ಗೊಬ್ಬುದು ಐಗದಾದ ಮಾಡ್ತಾರೆ ಆಕ್ರಮಣ ಮಲ್ದೆ ರೈಟ್. ಸೊ ಆಯ್ತವಕ್ಕ ಒಬ್ಬ ಕಳ್ಳ ಸಂಪತ್ತು ಶಕುನಿನ ಹೆಲ್ಪ್ಗೆ ತಂದು ಸಂಪತ್ತು ಉಲಾಯ್ ಪಾಡ್ತಿರಕ್ಕಲ್ಲ ಬೊಕ್ಕ ಇನ್ನೊಬ್ಬರ ಭೂಮಿಯನ್ನು ಬೇತೊಂಜಿ ಜನತ ಭೂಮಿನ ಉಲಾಯ್ ಪಾಡುನ ಡೆಫಿನೆಟ್ಲಿ ಕೌರವನ ಕಲಂಚಿನಲ್ಲ ಮಲ್ದೇರ ರೈಟ್. ಇಂದ್ರಪ್ರಸ್ಥನ್ ಉಲಾಯ್ ಪಾಡ್ಯರ್. ಆಯ್ತ ಬೊಕ್ಕ ಇನ್ನೊಬ್ಬನ ಹೆಂಡತಿಯನ್ನು ಅಪಹರಿಸುವುದು ಒಂಜಿ ದ್ರೌಪದಿನ ವಸ್ತ್ರಾಪರಣ ಅಂಡ್ ನೆನೊಂಜಿ ಜಯದ್ರಥನ್ ಕಡಪಾಡ್ದು ಅಲ್ಲೇನ್ ಕಿಡ್ನಾಪ್ ಮಲ್ಪಾರೆ ಟ್ರೈ ಮಂತೇರ್ ಬೊಕ್ಕ ಭೀಮ ಬೊಕ್ಕ ಅರ್ಜುನ ಬತ್ತು ಅಲ್ಲೇನ್. ಸೊ ಮುಲ್ಪ ತುಂಡ ಆಜಿ ಆಕ್ರಮಣಕಾರಿ ದಾದುಂಡು ಅವ್ ಮಾತ ದುರ್ಯೋಧನ ಬೊಕ್ಕ ಕೌರವನಕಲ್ ಆಲ್ರೆಡಿ ಮಲ್ದೇರ ಅಕ್ಲ ಆಕ್ಚುಲಿ ಅಕ್ಲೇನ್ ಕೆರೋಡ್ ಆ ಟೈಮ್ ಐಕೋಸ್ಕರ ಧೃತರಾಷ್ಟ್ರ ಕೆರ್ದು ಐಕೋಸ್ಕರ ಕೃಷ್ಣ ಬಂತೆ ಯಾನ್ ಅಕ್ಲೇನ್ ಕೆರ್ದು ಬಿಟ್ಟು ರೈಟ್ ಸಂಚಿನ ಮಾತ. ಆಕ್ಚುಲಿ ಅವ್ ಯುದ್ಧ ಆಪುನ ಕೆಲವ್ರ ಪಂತೇರ್ ದಾಯಿಗೆ ಕೃಷ್ಣ ಯುದ್ಧನು ಜಾಸ್ತಿ ಇನ್ಫ್ಲುಯೆನ್ಸ್ ಮಲ್ದೇರ್ ಅವ್ ಸಮಾಜಡ್ ತಪ್ಪು ಇಮೇಜ್ ಆವೊಂದುಂಡು. ನೋ ದಾಳ ತಪ್ಪು ಇಮೇಜ್ ಆವೊಂದಿಜ್ ನಮ್ಮ ಮನಸ್ಸಡ್ ತಪ್ಪು ಇಮೇಜ್ ಆಗ್ತದೆ. ಆಕ್ಚುಲಿ ಅವ್ ಯುದ್ಧ ಬೋಡಿತ್ತಂಡ ಆ ಟೈಮ್ ಇತ್ತೆ ಅಂಚಿನೊಂಜಿ ಯುದ್ಧ ಆವೊಂದಿಜ್ಜಿ ಐಕೋಸ್ಕರ ನಮ್ಮ ತೂಪ ಐತೆ ಜಾಸ್ತಿ ಜಾಸ್ತಿ ಪಾಪ ಆವೊಂದುಂಡು ರೈಟ್. ಏತೋ ಒಂಜಿ ಜನಕ್ಲೆನ್ ಕೆರೊಂದುಲ್ಲೇರ್ ಜನಕ್ಲೆನ್ ಬಟ್ ನೋ ಆಕ್ಷನ್ ಅಂಡ್ ಕೃಷ್ಣ ಇಮಿಡಿಯೇಟ್ ಆಕ್ಷನ್ ಗೆತೊಂಡೆ ಧೃತರಾಷ್ಟ್ರಡಕ್ಕೆ ಈ ಅವ್ ಯುದ್ಧನ್ ಉಂತಾವನ ನಿಜ ಯಾನ್ ಎರ್ನ ಯುದ್ಧನ್ ಅಣ್ಣ ಎರ್ನೊಂಜಿ ಡಿಸಿಷನ್ ಗೆತೊನೋಡ ಈ ಅವ್ ಯುದ್ಧನ್ ಉಂತಾದ ಯುಧಿಷ್ಠಿರಾಗ ವಾಪಸ್ ರಾಜ್ಯನ್ ಕೊರ್ಪನ ಪಾಂಡವನ ಅಕ್ಲೆಗ ಅವ್ ರಾಜ್ಯನ್ ಕೊರ್ಪನ ನಿಜ ಯಾನ್ ಯುದ್ಧ ಮಲ್ಪಾವಡ ಧೃತರಾಷ್ಟ್ರ ಮನಿತು ಜೇರು. ಸೊ ಕೃಷ್ಣ ಪಾಂಡೆ ಎಸ್ ಇತ್ತ ಉಂತುನ ಬೊಚ್ಚಿ ಯುದ್ಧ ಮಲ್ಪೋಡೆ ಅಂತ. ಸೊ ಸಘೋಷೋದಾತ ರಾಷ್ಟ್ರಾನ ಹೃದಯಾಣೀರು ಧಾರಯಾತ್ನ ಪಶ್ಚಾತ್ ಪೃಥಿವೀಂ ಶೈವ ತುಮುಲೋ ಧ್ಯಾನುನಾದಯಾನ್. ಸ್ವಲ್ಪ ಅನುವಾದ ಈ ಶಂಖನಾದಗಳನ್ನು ತುಮುಲ ಉಂಟಾಯಿತು ಭೂಮಿ ಮತ್ತು ಆಕಾಶದಲ್ಲಿ ಪ್ರತಿಧ್ವನಿಯನ್ನು ಮಾಡುತ್ತಾ ಇದು ಕೌರವರ ಹೃದಯಗಳನ್ನು ಚೂರು ಚೂರು ಮಾಡಿತು. ಸೊ ಡೆಫಿನೆಟ್ಲಿ ಶಂಖನಾದ ಪಂಡ ಎಡ್ಡೆ ಆಸ್ಪಿಷಿಯಸ್ನೆಸ್ ಐಕೋಸ್ಕರ
ಅಕ್ಲೆಗೊಂಚಿ ಕೌರವನ ಅಕ್ಲೆಗ್ ಹೃದಯ ಚೂರ್ ಚೂರ್ ಆಂಡ್ ಬಿಕಾಸ್ ಅಕ್ಲೆಗ್ ಗೊತ್ತುಂಡು ಇಲ್ಲ ಪಾಂಡವನ ಅಕ್ಲೆನ ದುಂಬು ಕೌರವನ ಅಕ್ಲೆ ಶಂಕನಾದ ಮಲ್ತೆರ ಬಟ್ ದಾದೊಂಜಿ ಪ್ರಯೋಜನ ಆತಚ್ ಪಾಂಡವನ ಅಕ್ಲೆ ಮಿತ್ ದಾಲೊಂಜಿ ಭಯ ಆತಚ್ ಕೃಷ್ಣ ಇತ್ತೆ ಅವ್ವೇ ಕೃಷ್ಣನ ಶಂಕದ ಪುದಾರ್ ಓವು ದಾದ ಪುದಾರ್ ಶಂಕದ ಪುದಾರ್ ಕೃಷ್ಣನ ಪಾಂಚಜನ್ಯ ವೆರಿ ಗುಡ್ ಮೊಕ್ಕ ಅರ್ಜುನನ ಗೊತ್ತುಂಡೇರೆಗಣನ ದೇವದತ್ತ ರೈಟ್ ದೇವದತ್ತ ಒಕ್ಕ ಭೀಮನ ಪೌಂಡ್ರ ಒಕ್ಕ ನಕುಲ ಬೊಕ್ಕ ಸಹಜ ಯುಧಿಷ್ಠಿರನ ಅನಂತ ವಿಜಯ ಒಕ್ಕ ನಕುಲ ಸಹದೇವ ಎಸ್ ಸೇರೆ ಗೊತ್ತುಜಿ ಅಕ್ಕಲ್ ಮತ್ತೆ ಇನ್ನೊಂದು ಒಂದು ಒಲ್ತಿಡ್ದು ಬರೋದು ಒಂದು ಆಕ್ಚುಲಿ ಪುಸ್ತಕಡ್ ಉಂಡು ಬರೆತೆರ್ ಪ್ರಾಪರ್ ಮುಖ ಶ್ಲೋಕಡ್ಲ ನಮಕ್ ತಿಕ್ಕೊಂಡು ನಿಕಲ್ ಪುಸ್ತಕ ತೂಂಡ ನಿಕ್ಲೆ ಗೊತ್ತಾಪುಂಡು ಬೇತೆ ಬೇತೆ ಶಂಕದ ಪುದಾರ್ಲ ಕೊಡ್ತಾರಂತ ಸೊ ಇತ್ತೆ ಕೆಲವು ಮಾತ ರೀಸನ್ಸ್ ಪಂಡ್ಲೆ ನಿಕಲ್ ಇತ್ತೆ ಇದೇ ಮುಟ್ಟ ಕೇಂದಾರ ಸೊ ನಿಕಲ್ ಪಂಡ್ಲೆ ದಾಯಿಗ್ ಪಾಂಡವನ ವಿನ್ ಆಪೇರು ಪಂಡ ಬೇತೆ ಬೇತೆ ಚಿಹ್ನೆ ನಮಕ್ ತೋಜುಂಡು ಒಂದು ಪಿಕ್ಚರ್ಡ್ ಸೊ ಒಂದು ಪಿಕ್ಚರ್ ತೂದ ನಮಕ್ ಪನೊಲಿ ಪಾಂಡವನಕಲ್ ವಿನ್ ಆಪೇರು ದಾದ ಮಾತ ಚಿಹ್ನೆ ತೋಜುಂಡು ಯುದ್ಧ ವಿನ್ ಎಸ್ ವೆರಿ ಗುಡ್ ಫಸ್ಟ್ ಆಫ್ ಆಲ್ ಧರ್ಮಕ್ಷೇತ್ರ ವೆರಿ ಗುಡ್ ಮುಖ ಕಪಿಧ್ವಜ ಎಸ್ ಹನುಮಂತ ತೋಜುವರ್ ಮುಲ್ಪ ರೈಟ್ ಸ್ವಲ್ಪ ಹನುಮಂತ ಉಲ್ಲೇರ ಭಾಗ್ಯಲಕ್ಷ್ಮಿ ಎಸ್ ಭಾಗ್ಯಲಕ್ಷ್ಮಿ ಗಾಂಡೀವ ವೆರಿ ಗುಡ್ ಗಾಂಡೀವ ಮುಖ ಮೋಕ್ಷದ ಏಕಾದಶಿ ಎಸ್ ಏಕಾದಶಿತ ದಿನ ಒಂದು ಭಗವದ್ಗೀತಾ ಸ್ಟಾರ್ಟ್ ಆತಿನ ಎಸ್ ನೆಕ್ಸ್ಟ್ ಅಗ್ನಿದೇವಿ ಕೊಡ್ತೀನಿ ಒಂದು ರಥನ್ ಅಗ್ನಿದೇವರ್ ಕೊರ್ತಿನ ಕೃಷ್ಣ ಫಸ್ಟ್ ಆಫ್ ಆಲ್ ಕೃಷ್ಣ ಎಸ್ ಕೃಷ್ಣ ಉಲ್ಲೇರ ವೆರಿ ಗುಡ್ ಎಸ್ ಕೃಷ್ಣ ಉಲ್ಲೇರ ಸೊ ನಮ್ಮ ತೂಕ ಇತ್ತೆ ಫಸ್ಟ್ ಧರ್ಮಕ್ಷೇತ್ರ ಉಲ್ಲೇರ್ ಮಾತಿರ್ಲ ಬೊಕ್ಕ ದೈವಿಕ ರಥ ಒಂದು ಅಗ್ನಿದೇವರ್ ಕೊರ್ತಿನ ರಥ ಸೊ ಮಾತಸ್ ಕೊಡಿಟ್ಲ ಪ್ರೊಟೆಕ್ಷನ್ ಅರ್ಜುನಕ್ ತಿಕ್ಕೊಂದುಂಡು ಕಪಿಧ್ವಜ ಒಲ್ಪ ಹನುಮಂತ ಒಪ್ಪೇರ ಅಲ್ಪ ಡೆಫಿನೆಟ್ಲಿ ವಿನ್ ಆಪೇರ್ ಬಿಕಾಸ್ ರಾಮ ಉಲ್ಲೇರ್ ರಾಮ ಹನುಮಂತ ಒಲ್ಪ ಒಪ್ಪೇರ ಅಲ್ಪ ಯುದ್ಧಡ್ ವಿನ್ ಆಪುನ ಡೆಫಿನೆಟ್ ಧರ್ಮ ವಿನ್ ಆಪುನ ಟೈಮ್ ಸೊ ಶಂಖನಾದ ರೈಟ್ ಶಂಖನಾದ ನಮ್ಮ ಇತ್ತೆನೆ ತೂಯ ಹೃದಯಾಣಿ ಪ್ರಧಾರಯ ರೈಟ್ ಮುಖ ಗಾಂಡೀವ ಒಂದು ಆಕ್ಚುಲಿ ಶಿವ ದಾದ ಮಲ್ತೇರ ಅರೆಗ್ ಹೊಡ್ದು ಬಿಡ್ತೇವೆ ಶಿವನ ಒಂಜಿ ಧನಸ್ಸು ಉಂಡು ಪಾಶುಪತಾಸ್ತ್ರ ಧನಸ್ಸು ಐತ ಈಕ್ವಲ್ ಆದ ಗಾಂಡೀವ ಉಂಡು ಶಿವದೇವ ಸರ್ಟಿಫಿಕೇಟ್ ಗೆ ತಂದೇರ್ ಅರ್ಜುನ ಬೆಸ್ಟ್ ಧನಸ್ಸು ದಾದೊಂಡಿ ಕೊರ್ಪನ್ ಬಂದಿದ್ದಾರೆ ಸೊ ಗಾಂಡೀವ ಉಂಡು ತೆಕ್ಕ ಜೀವಿತ ಆಕ್ಚುಲಿ ಒಂದು ತೆಕ್ಕ ಜೀವಿತ ದುರ್ಯೋಧನನ ಬಾಯಿಡ್ದುಕೊಂಡು ಅವು ಎಂಗೋಸ್ಕರ ಮಾತೆಲ್ಲ ಸೈಪೇರ ಅಪಶಗುನದ ಲೆಕ್ಕ ಆಯ್ತ ಬೊಕ್ಕ ಮೋಕ್ಷದ ಏಕಾದಶಿತ ದಿನ ಬೊಕ್ಕ ಭಾಗ್ಯಲಕ್ಷ್ಮಿ ಬಿಕಾಸ್ ಸಂಜೆ ಬಂದ್ಪೇರಿ ಯತ್ರ ಯೋಗೇಶ್ವರ ಕೃಷ್ಣ ಯತ್ರ ಪಾರ್ಥೋದನ ತತ್ರ ಶ್ರೀ ಪಂಡ ಭಾಗ್ಯಲಕ್ಷ್ಮಿ ಬೊಕ್ಕ ಋಷಿಕೇಶ ಕೃಷ್ಣ ರೈಟ್ ಸ್ವತಃ ಉಲ್ಲೇರ್ ಮುಲ್ಪ ಸೊ ಮುಲ್ಪ ನಮ್ಮ ತೂವಲಿ ಅರ್ಜುನ ಇತ್ತೆ ಶಂಕನಾದ ಮಾತ ಆಯಿ ಬೊಕ್ಕ ಆರ್ನ ಕೈಕಾರ್ ನಡೆದರೆ ಸ್ಟಾರ್ಟ್ ಆಪುಂಡು ಕಣ್ಣಿಡ್ದು ನೀರ್ ಬರೊಂದುಂಡು ಒಂದೇನ್ ಮಾತ ತೂದು ಕೃಷ್ಣಲ ತುಪ್ಪೇರು ಬೊಕ್ಕಾರ್ ಪನ್ಪೇರು ಎಂಕ್ ಯುದ್ಧ ಮನ್ಪರ ಆಪುಜಿ ಅಂದ್ ತಿರ್ತು ಬೂರ್ದು ಬಿಡ್ತೇರ್ ಗಾಂಡೀವ ಜಾರೊಂದುಂಡು ಕೈಡ್ದು ಪತ್ತೊಂದಿಜ್ಜೇರ್ ಗಾಂಡೀವನ್ ತಿರ್ತು ಬೂರೊಂದುಂಡು ಗಾಂಡೀವ ಸೊ ಆ ಟೈಮ್ ಮುಲ್ಪ ನಮ್ಮ ತೋಲಿ 5 ರೀಸನ್ಸ್ ಅಂತ ಕೊಡ್ತಾರೆ ಒಂಜಿ ಸಹಾನುಭೂತಿ ನೆಕ್ಸ್ಟ್ ಪನ್ಪೇರ್ ಎಂಕ್ ಸಂತೋಷ ತಿಕ್ಕುಜಿ ಒಂದು ಯುದ್ಧ ಮಲ್ತಂಡ ಅದಾದ ಸಂತೋಷ ಉಂಡು ಮಾತೆಲ್ಲ ಸೈತಿ ಬುಕ್ಕ ಎಂಕ್ ಸಂತೋಷದಾದ ತಿಕ್ಕೊಂಡು ಕೃಷ್ಣ ಬೊಕ್ಕಾರ್ ಪನ್ಪೇರ್ ಏನ್ ಯುದ್ಧ ಮಲ್ತಂಡ ಪಾಪ ಮಲ್ತಿ ಲೆಕ್ಕ ಏನ್ ಕೆರ್ದಿ ಲೆಕ್ಕ ಎನ್ನನೆ ಅಜ್ಜರಿ ಎನ್ನನೆ ಗುರು ಮಾತೊಂದರೆ ಏನಕ್ಕೆ ಎಂಕೆಂಡ ಎಂಕ್ ಪಾಪ ತಿಕ್ಕುಜ ಕೃಷ್ಣ ಅಂದ್ ಪನ್ಪೇರ್ ಆಯ್ತ ಬೊಕ್ಕ ಮುಕ್ಳೆನ್ ಮಾತ ಕೇಂಡ ದುಂಬು ಕುಟುಂಬದ ಸಂಪ್ರದಾಯ ಏರ್ಗೆ ತೊಂದೇರು ಬೊಕ್ಕ ನಿಯಂತ್ರಣ ನಿರ್ಣಯವಾಗುತ್ತಿಲ್ಲ ಯಾನಕ್ಲೆನ್ ಕೆರೋಡ ಅಕ್ಲಿ ಏನನ್ ಕೆರೋಡ ಬಿಕಾಸ್ ಮಾತ ಮಲ ಎನ್ನಡ್ದಿಲ್ಲ
ಹಿರಿಯ ಜನಕ್ಕಲ್ ಮಾತ ಅಲ್ಪ ಒಲ್ಲೇರು ಏನ್ ದಾದ ಮಲ್ಪುನ ಹೆಂಗ್ ಗೊತ್ತಾಂದಿಚ್ಚಿ ಅಂದ್ಕೇನಿಲ್ಲ. ಸೊ ಅದಕ್ಕೋಸ್ಕರ ಮುಲ್ಪ ನಮ್ಮ ತೋಲಿ ಸ್ವಜನಂ ಪಂಡ ಎನ್ನ ಜನಕ್ಕಲು ಎನ್ನ ಜನ ಅನ್ಪನೊಂದಿಲ್ಲಾರು ಅರ್ಜುನ ಸ್ವಜನಂ ಎನ್ನ ಜನಕ್ಕಲ್ ಮಾತ ಕೃಷ್ಣ ಯಾನ್ ಎಂಚ ಎನ್ನ ಜನಕ್ಲೇನಿತ್ತು. ಫಾರ್ ಎಕ್ಸಾಂಪಲ್ ನಮ್ಮ ಎದುರು ನಮ್ಮ ಜನಕ್ಕಲಲ್ಲಿ ಇರ್ಬೇಕ ನಮ್ಮ ಜನಕ್ಲೇನಿ ಯಾನ್ ಕೆರಡು ಅಂದ್ ಏನ ಎಂಚಾಂಡಲ ಮನಸ್ಸು ಬರ್ಕೊಂಡು ಸೇಮ್ ಅರ್ಜುನಾಗ್ಲ ಮನಸ್ಸು ಆನಂದ್ ಯಾನ್ ಎಂಚ ಕೆರೋಲಿ ಅಂಚಿನ ಜನಕ್ಲೇನು ಎನ್ನ ಬಾಯಿ ಮಾತದಾದ ಒಂದು ಡ್ರೈ ಆವೊಂದುಂಡು ಹತ್ವಾ ಸ್ವಜನಂ ಹತ್ವಾ ಪಂಡ ಕೆರ್ಪುನ ಎಂಚೆ ಎನ್ನ ಜನಕ್ಲೇನ್ ಯಾನ್ ಕೆರ್ಪುನ ರೈಟ್ ನಮ್ಮ ಮಾತ ಅನ್ಸನಿ ಎನ್ನ ಜನಕ್ಕಲು ಅಂತಿನ ಒಂಚಿ ಫೀಲಿಂಗ್ಸ್ ಉಪ್ಕೊಂಡು. ಸೊ ಅರ್ಜುನಾಗ್ಲ ಅವನೇ ಒಂದು ಸೊ ಕೃಷ್ಣ ಇಂಚಿನ ಕ್ರೂರತೆ ದಾಯಿಗೆ ತೋಚ್ಕೊಂಡಿಲ್ಲ ಮುಲ್ಪ ನಮಗ್ ಫೀಲ್ ಆಪುಂಡು. ಇಂಚಿನ ಒಂಜಿ ಕ್ರೂರತೆ ಅರ್ಜುನಾಗ್ ಇಂಚ ಮಲ್ಪರ ದಾಯಿಪನೊಂದುಲ್ಲೇರು ಅವು ಒಂಜಿ ಬ್ಯಾಡ್ ಎಕ್ಸಾಂಪಲ್ ಲೆಕ್ಕ ಒಂದುಂಡು ಅಂತ ನಮ್ಮ ಎನ್ನುವ ರೈಟ್. ನೆಕ್ಸ್ಟ್ ಯಾರು ಬಂತಾರೆ ಅರ್ಜುನ ಬಂದ್ರೆ ಪಾಪಂ ಇಂಚ ಮಲ್ತಂಡ ಪಾಪ ಬರ್ಕೊಂಡು ದಾದ ಖುಷಿ ತಿಕ್ಕೊಂಡು ಇಂಕ್ ಎನ್ನ ಕುಡವರ ಸ್ವಜನಂ ಸ್ವಬಾಂಧವ ಎನ್ನ ಬಾಂಧವನಕ್ಲೆನ್ ಕೆಂಡ ಎನ್ನ ಜನಕ್ಲೆನ್ ಕೆಂಡ ಇಂಕ ದಾದ ಖುಷಿ ತಿಕ್ಕೊಂಡು ಸುಖಾನಿ ಅಥವಾ ಕುಲಕ್ಷಯ ಪ್ರಣಶ್ಯಂತಿ ಕುಲಧರ್ಮ ಸನಾತನವಾದಿನ ಒಂದು ಕುಲಧರ್ಮ ನಾಶ ಆಪುಂಡತ ಅಂತ ಕೇಳ್ಬೇಕು. ದಾಯ ಪಂಡ ದುಂಬುದ ಕಾಲಡ್ ಮಾತ ಪುರುಷನಕ್ಕಲ್ ಅಂಡ್ ಆಂಜೋನಕ್ಕಲ್ ಹೆಡ್ ಇತ್ತೆ ಇಲ್ಲದ. ಸೊ ಅಕ್ಕಲ್ ಮಾತ ಎಲ್ಲಿ ಜೋಕ್ಲೆಗೆ ತನ್ನ ಜೋಕ್ಲೆಗೆ ದುಂಬುದ ಒಂದ್ ಪೀಳಿಗೆಗೆ ಕಲ್ಪಾದ್ ಕೊರ್ಪುನ. ಸೊ ಅಂಚಿನ ಒಂಜಿ ಪುರುಷನಕ್ಕಲೆ ಸೈಕೊಂಡ ಎತ್ತೋ ಒಂಜಿ ಕೋಟ್ಯಾಂತರ ಜನಕ್ಕಲ್ ಯುದ್ಧ ಮಲ್ತೊಂದುಲ್ಲೇರು. ಡೆಫಿನೆಟ್ಲಿ ಕೋಟ್ಯಾಂತರ ಖಾಲಿ ಒಂಜಿ ಸಾರ ಜನಕ್ಕಲ್ ಮಾತ ಒರಿಪೇರು ಅಂದ್ ಅರ್ಜುನಾಗ್ ಗೊತ್ತಿತ್ತಂದ ರಕ್ತದ ಪ್ರವಾಹ ಆಪುಂಡು ಅಂದ್ ಅರ್ಜುನಾಗ್ ಗೊತ್ತಿತ್ತಂದು. ಸೊ ಅದಕ್ಕೋಸ್ಕರ ಅರೆನ್ವೇರ್ ಇಂಚಿನ ಒಂಜಿ ಅಧರ್ಮ ದಾಯಿಗ್ ಮಲ್ಪ ಒಂದಿಲ್ಲೇರು ಏನ ಅಧರ್ಮ ಅಂದ್ ಪನೊಂದಿಲ್ಲೇರು ಅರ್ಜುನ. ಸೊ ಅಧರ್ಮ. ಸೊ ಅದಕ್ಕೋಸ್ಕರ ನೆಕ್ಸ್ಟ್ ಎಲ್ಲದ ಚಾಪ್ಟರ್ ಕೃಷ್ಣ ಕ್ಲಿಯರ್ ಮಲ್ಪೇರ್ ಒಂದು ಮಾತ ಡೌಟ್ಸ್ ಗಾರ್ ಕ್ಲಿಯರ್ ಮಲ್ತು ಬಿಡ್ತೇವೆ ಅರ್ಜುನಾಗ್ ನಿಜವಾದ ಅಧರ್ಮ ಏರು ನಿಜವಾದ ಸ್ವಜನ ಪಂಡ ಏರು ಎಲ್ಲದ ಚಾಪ್ಟರ್ ಗೊತ್ತಾಪುಂಡು. ಫಸ್ಟ್ ಚಾಪ್ಟರ್ ಓದುಂಡ ನಮಗ್ ಫೀಲ್ ಆಪುಂಡು ಕೃಷ್ಣ ಇಂಚಿನ ಕ್ರೂರತೆ ದಾದ ಮಲ್ತೊಂದುಲ್ಲೇರು ದಾಯಿಗೀತು ಕ್ರೂರ ಆತೇರು ಕೃಷ್ಣ ಅಂದ್ ಫೀಲ್ ಆಪುಂಡು ನಮಕ್ ರೈಟ್. ಯುದ್ಧ ಮಲ್ತಂಡ ಮಾತಾಡ ಸೈಪೆ ರಕ್ತದ ಪ್ರವಾಹ ಆಪುಂಡು ಕೋಟ್ಯಾಂತರ ಜನಕ್ಕಲ್ ಒಂಜಿ ರಡ್ಡ್ ಜನನ ಏತೋ ಒಂಜಿ ಲಕ್ಷಾಂತರ ಜನಕ್ಕಲ್ ಸೈಪೆ ಅಪಗಂಡ ಕೃಷ್ಣ ದಾಯಿಗಿಂಚಿನ ಮಲ್ತೊಂದಿರ್ಲೇರು. ಲಾಸ್ಟಿಗ್ ಅರ್ಜುನ ಅವರನ್ನು ಸೋಲಿಸುವುದು ಅಥವಾ ಅವರಿಂದ ಸೋಲುವುದು ಎರಡರಲ್ಲಿ ಯಾವುದು ಉತ್ತಮ ಎಂದು ನನಗೆ ತಿಳಿಯುವುದು. ನಾವು ಧೃತರಾಷ್ಟ್ರನ ಮಕ್ಕಳನ್ನು ಕೊಂದರೆ ನಮಗೆ ಜೀವಿಸಬೇಕೆಂದು ಆಸೆ ಇರುವುದಿಲ್ಲ. ಅರ್ಜುನನ ಒಂಜಿ ಫೀಲಿಂಗ್ ತುಲ್ಲೆ ದುರ್ಯೋಧನನ ಒಂಜಿ ಫೀಲಿಂಗ್ ತುಲೆ ಅರ್ಜುನ ಅಕ್ಲೆಗ್ ಆತ ಕಷ್ಟ ಆತಂದು ಏರಾಂಡಲ ನಿಕ್ಲೆನೆ ಹಿಡ್ದು ಇತ್ತೆ ಏರಾಂಡಲ 14 years 14 ವರ್ಷ 13 ವರ್ಷ ಮುಟ್ಟ ನಿಕ್ಲೆನ್ ದಾದ ತಪ್ಪಿಜ್ಜಂದೆ ಜೈಲಿಗೆ ಪಾಡ್ದೇರಂದು ಎನ್ನಲೆ ದಾದ ತಪ್ಪು ಮಲ್ತುಜೇರ್. ಇನ್ಫ್ಯಾಕ್ಟ್ ಏರ್ ಜೈಲಿಗೆ ಪಾಡ್ದೇರ್ ಅವು ಜನ ಮಾತ ತಪ್ಪು ಮಲ್ತೊಂದುಂಡು ನಿಕ್ಲೆಗಿತ್ತ ಗೊತ್ತಾಂಡ ಬೊಕ್ಕ ಏರೇನ್ ಜೈಲ್ದವ್ಲೆ ಪಾಡ್ದೇರ್ ಬೊಕ್ಕ 13 ವರ್ಷ ಆಯ್ ಬೊಕ್ಕ ಪಿದೈ ಬರ್ಪಾರ್ ಆಂಡಲ ಆಯೆ ದಾದ ಮಲ್ಪ ಕುಡವರ ಜೈಲಿಗೆ ಪಾಡುವ ಪಂಪಿನ ಒಂಚಿ ಮನಸ್ಥಿತಿ ಇತ್ತೆ. ಲಾಸ್ಟ್ ಪಂಪೆ ನಿಕ್ಲೆ ಮಾತಿರ್ಲಿ ಅಂತ ಕೆರ್ದು ಬಿಡ್ಪೆ ಜೈಲಿದ ಉಲ ಇತ್ತುಂಡಲ್ಲ ನಿಕ್ಲೆ ಕೆರ್ರೆ ಟ್ರೈ ಮಲ್ತೊಂದುಲ್ಲ ಜನ ಅಪಗಾಂಡ ನಿಕ್ಲೆಗ್ ಏತು ಕೋಪ ಬರೋ ಜನತ ನಿಕ್ಲೆ ಯುದ್ಧ ಭೂಮಿ ಬತ್ ಇತ್ತನ ಕೆರ್ದು ಬಿಡೋಡಂದ ಆಪುಂಡು ನಮಕ್ ಅಂಚಿನ ಒಂಚಿ ಜನಕ್ಕಲ್ ಅಂಚೆಂದು ಜನತೆ ತಿಕ್ಕಂಡ ರೈಟ್. ಅಂಡ್ ಅರ್ಜುನ್ ಅಂತೂಲೆ ಅರ್ಜುನ ಬಿಡ್ಲೆ ಪಾಂಡವ ಮಾತ ಪಾಂಡವನಕ್ಕಲೆ ಅಂತೂಲೆ ಅಕಲ್ ಕೃಷ್ಣ ಇತ್ತೆ ಪಂಡ ಯುದ್ಧ ಉಂತಲೆ ಪಂಡ ಓಕೆ ಫೈನ್ ಯುದ್ಧ ಉಂತಾವನ ನಾಳೆ ಒಂಚಿ ಟೆನ್ಷನ್ ಇಚ್ಚಿ ಅವು ಪನ್ಪುನ ನಮ್ಮ ಕಂಟ್ರೋಲ್ಡ್ ಮೈಂಡ್ ನಮ್ಮ ಮನಸ್ಸು ನಮ್ಮ ನಿಯಂತ್ರಣದಿತ್ತುಂಡ ಒಂಜಿ ನೆನಪದಿಲೆ ನಮ್ಮ ಶತ್ರು ಪಿದ ಹಿಡ್ದಿಜ್ಜೆ ನಮ್ಮ ಅವು ಶತ್ರು ಎನ್ನ ಒಂದು ಶತ್ರು ಅಂತ ಆಕ್ಚುಲಿ ಪಿದ ಹಿಡ್ದಿಜ್ಜರ್ ನಮ್ಮ ಮನಸ್ಸುಡೆ ನಮ್ಮ ಶತ್ರು ರೈಟ್. ಸೊ ಪ್ರಹ್ಲಾದ್ ಮಹಾರಾಜ್ ಹಿರಣ್ಯಕಶಿಪು ಪನ್ಪೇರ್ ಹಿರಣ್ಯಕಶಿಪು ಪನ್ಪೆ ವಿಷ್ಣು ಎನ್ನ ಶತ್ರು ಅಂತ ಅಪ್ಪಗ ಪ್ರಹ್ಲಾದ್ ಮಹಾರಾಜ್ ಪನ್ಪೆ ಒಪ್ಪ ವಿಷ್ಣು ಈರ್ನ ಶತ್ರು ಅತ್ ಶತ್ರು ಏರ್ಲೇ ಇಜ್ಜೇರಿ ಇರೇಗು ಈರ್ನ ಮನಸ್ಸೇ ಈರ್ನ ಶತ್ರು ಅಂತ ಪ್ರಹ್ಲಾದ್ ಮಹಾರಾಜ್ ಪನ್ಪೇರ್. ಅಂಚನೆ ದುರ್ಯೋಧನಾಗ ಇನ್ನೊಂದಿನ್ನೆ
ಪಾಂಡವ ನಕಲಿ ಎನ್ನ ಶತ್ರು, ಕೃಷ್ಣ ಎನ್ನ ಶತ್ರು ಅಂತ. ಆಕ್ಚುಲಿ ದುರ್ಯೋಧನನ ಮನಸ್ಸು ದುರ್ಯೋಧನನ ಶತ್ರು ಆದಿತ್ತು. ಅವೇ ಯುಧಿಷ್ಠಿರ ಮಹಾರಾಜಿಗೆ ಅರ್ನ ಮನಸ್ಸು ಅರ್ನ ಫ್ರೆಂಡ್ ಆದಿತ್ತಂತೆ. ಓವೇ ಒಂಜಿ ಸಿಚುವೇಶನ್ ತಿಕ್ಕಂಡಲ ಪಾಂಡವನಕ್ಲೆ ಏತು ಶ್ರೇಷ್ಠ ಪಾಂಡ ಈತು ಭಂಗ ಬೈದ ಅಕ್ಲ್ ಮಾತ ಆಂಡ ಏಪಲ ಅಕ್ಲೆಗ್ ಪ್ರಾಬ್ಲಮ್ಸ್ ಪಂಪಿನ ಕೃಷ್ಣಡ ಪೋದ್ ಕಂಪ್ಲೇಂಟ್ ಮಾಡ್ತಿದ್ದಾರೆ ಅಕ್ಲ್. ರೈಟ್, ಕೃಷ್ಣ ಏನ್ ಕಂಚ ಮಲ್ತೆ ದುರ್ಯೋಧನನ ಅಕ್ಲ್ ಕುಂತಿ ಮಾರಾಣಿ ಏಪಲ ಪೋದ್ ಅಂಚ ಪಂಪಿಜರ್ ಕೃಷ್ಣನ ಅಲ್ಪ ಎಂಕ್ ಕಷ್ಟ ಒಂದುಂಡು ಕೃಷ್ಣ ಅಂತ. ರಾದರ್ ಅಕ್ಲ್ ಖುಷಿ ಇಟ್ಟಿತ್ತೆ. ಸೈಕೋಸ್ಕರ ಮುಲ್ಪ ನಮ್ಮ ತೂಪ ಐನ್ ರೀಸನ್ಸ್ ಅರ್ಜುನನ ಕರುಣೆ ನಮ್ಮ ತೂಲಿ ಬೇತಕ್ಕಲ್ ನಮಿತ್ತ ಮೊಕ್ಕ ಒಂದು ರೀಸನ್ ಪಾಪ ಪಂಪಿನದಾದ ಉಂಡವು ಎಲ್ಲದ ಚಾಪ್ಟರ್ ಕೃಷ್ಣ ಕ್ಲಿಯರ್ ಮಲ್ತು ಬಿಡ್ಪೇರು. ಏರ್ನ ಮಿತ್ತು ಸಹಾನುಭೂತಿ ಕೋರೋಡ್ ನಮ್ಮ ಸಂತೋಷವಿಲ್ಲ ಪಂದಾಂಡ ನಿಜವಾತಿನ ಸಂತೋಷ ಒಲ್ಪ ತಿಕ್ಕೊಂಡು ಬೊಕ್ಕ ಪಾಪ ನಿಜವಾತಿನ ಅಧರ್ಮ ಪಂಡವು ಬೊಕ್ಕ ಧರ್ಮದ ಕಾರ್ಯ ಪಂಡವು ಬೊಕ್ಕ ಕುಟುಂಬದ ಸಂಪ್ರದಾಯ. ಸೊ ನಿಜವಾತಿನ ಕುಟುಂಬದ ಸಂಪ್ರದಾಯ ಏರ್ ದುಂಡು ಕೆತ್ತನ್ ಪೋಲಿ ಬೊಕ್ಕ ನಿರ್ಣಯವಿಲ್ಲ ನಿಜವಾತಿನ ಒಂಜಿ ದೃಢ ನಿಶ್ಚಯ ಎಂಚ ಮಲ್ಪೊಲಿ ಎಂದು ಎಲ್ಲದ ಚಾಪ್ಟರ್ ಕೃಷ್ಣ ನಮಕ್ ಪಂದ್ ಕೊಡ್ತಾರೆ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ, ಹರೇ ಕೃಷ್ಣ ಮಾತರೆಗಳ